Kita Gino mo kanji mo pwede gino. Pwede nanti. What one year to do that?
ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆನ್ನೆಲೆ ಹೊರಬಲ್ಪು ರೂಪನ ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಳಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ರಟ್ಟಿ ಬಲೋತ ಜಟ್ಟಿ ಬೀರೆರು ತುಳುನಾಡ ಗರಡೀಡು ಧರ್ಮ ಮೆರೆಯಿರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ
ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಿಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ
ಅಮರ ವೀರರು ಅಮರ ಬೊಳ್ಳಿಲು ಅಮರ ವೀರರು ಅಮರ ಬೊಳ್ಳಿಲು ಸತ್ಯ ಧರ್ಮೊಡಿನಿ ಪುದರ್ ಪಡೆಯಿನ ತುಳುವ ನಾಡುದೀನೆಲ ಪತ್ತಪ್ಪೆ ಜೋಕುಲಿನಿ ಮೋಕೆಡಿಪ್ಪಿನ ಅಮರ ವೀರರನ ಕಲಾ ಆ ಧ್ಯಾನೋದ ಬೂಡುಡು ತೂಲೆ ಹೆಜ್ಜೆಗಿರಿ ತಾಪರ್ಲು ಹಾಗೇನೊಗು ಸುಖ ಸಾಧಿನು ಕೊರ್ಲೆ ತರಣೆ ತಗ್ಗಾಯ ಮೂಲು ಗೆಜ್ಜೆಗಿರಿ ತಾಪರ್ಲು ಕೋಟಿ ಚೆನ್ನಯರು ಗೆಜ್ಜೆಗಿರಿ ತಾಪರ್ಲು ಅಮರ ಕೊಡುದಿತೀನ ಇರುವೇರು ಶಕ್ತಿ ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಕೈ ಜೋಡಾದು ಉಂತುದ ಮೂಲು ನಟ್ಟೊನುವೆ ಜೀವನುಗು ಗೇಲು ಭಯ ಭಕ್ತಿ ತೋ ಜಾಯಿ ಭಕ್ತೆರೆ ನಂಚಿ ತೂದು ಕಾಪುಲೆ ನಿಕುಲು ವೀರಾದಿ ಶೂರರನ ಪೆರ್ಮೆ ಪುದರುಂಡು ಇಡೀ ತುಳುವ ನಾಡುರ್ಮೆ ಅವತಾರ ಪುರುಷರನ ಮಜಲು ಪಡುಮಲೆತ ಮಣ್ಣು ದನಿ ಮಹಿಮೆ ನೇಮದ ಸರ್ವ ಶರಣಾದು ಬೈದ ನಿಖಲ್ನ ಪಾದದಾಡಿಕ್ ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ ಕೊಡುದಿತೀನ ಇರುವೇರು ಶಕ್ತಿ ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಬಿರುಪಗರಿಡೆಯಿನಿ ನ್ಯಾಯುನುಗೆಂದದು ಕ್ಷೇತ್ರುಡೇ ಉಂತಿಯರು ದೇಯಿ ವೈದ್ಯ ದಿನ ಬಂಜಿಡುವುದಿತ್ತು ಬತ್ತಿ ಬಂಗಮಾಜಾಯರು ಸಾರ ಜನ್ಮದ ಪುಣ್ಯನ ಯುಗ ಪುರುಷರೆನು ತೂಪಿನ ನಾಲು ದಿನ ತೈ ಬಂಗೋದ ಬದುಕಗ ನಿಕಲು ಕೊರೋಡು ಮೋಕ್ಷನ ಸೂರ್ಯದ ಮುನಟ ಧರ್ಮವರೆ ಪಾಯಿ ಅಮರ ವೀರರಗ ವಂದನೆ ವರ್ಷ ಜಾತ್ರೆದ ಉಚ್ಚಯನೇ ನಿಕಲೆಗೆ ಸಮರ್ಪಣೆ ಅಮರ ವೀರರು ಅಮರ ಬೊಳ್ಳಿಲು ಅಮರ ವೀರರು ಅಮರ ಬೊಳ್ಳಿಲು ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಕೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಿಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ಅನ್ಯಾಯ ತೊರ್ತದು ಓ ಬಿರುಪಗರಿಡು ನ್ಯಾಯದೆಡ್ತದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನಯರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮ
ಜಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡು ಡರ್ಲಿನ ಪುಂಡಿ ಪಣವು ಬಾರು ಕುರುಂಟು ಭಕ್ತಿ ಪರಕೆ ಶಕ್ತಿ ದರಕೆ ಸಂದಾಯ ನಿತ್ಯ ಸತ್ಯ ಕಾಪುಲೆ ನಿಕುಲೋ ಕಷ್ಟ ನಷ್ಟ ಬೆಸರು ಬೇನೆ ಮಾಜಾದು ತೋಜಲೆ ಬುಲ್ಪು ಬಂಗಾಯಿರು ನಗ ಅಮರು ಪಾದೋದ ನೆಂಪು ಸತ್ಯ ಧರ್ಮ ಒರೀಂಡು ನಿಕುಲೆ ಶೌರ್ಯಡು ಸುಳ್ಳು ಕಪಟ ಅಳೀಂಡು ನಿಕುಲೆ ಮರ್ಮುಡು ಜಾತಿ ಭೇದ ತರೆಂಡು ನಿಕಲೆ ದಯಮೊಡು ನೀತಿ ನಿಯಮ ಒರಿಂಡು ನಿಕಲೆ ಧೈರ್ಯಡು ನಾಡು ಪುಗರಿನ ತುಳುವ ಬಿಡ್ಸೆರು ಓ ಕೋಟಿ ಜನರೇ ಪನ್ಪಿ ಯುಗ ಪುರುಷರು ತುಳುನಾಡ ಗರಡೀಡು ಧರ್ಮ ಮೆರೆಯಿರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಪುಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಿಲುದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡುಡು ನ್ಯಾಯ ತೊಟ್ಟುದು ಓ ಬಿರುಪಗರೀಡು ನ್ಯಾಯದೆತ್ತುದು ತುಳುನ
തിരക്കുണ്ട്.
ಕಾಲಾಡ್ಲಕತ್ಲೆ ಉತ್ತಾದ ಮೆಚ್ಚಿಗೆ ಜತ್ತು ಬಿದವನ್ನ ಚಿತ್ತಿನ ಸಂದರ್ಭ ರಾಜ್ಯ ಎಲೆಬಲ ಒಂದು ನಾಲ್ಕರ ಪತ್ತೇಸಲು ಭೂಪತ್ತೊಂದು 10 ಗಿರಿಲು ಒಪ್ಪವಂತೊಂದು ಎದೆಟ್ವಾಡೊಂದು ಕಟಿಗುಂಡು ಅಪೇಕ್ಷೆನ ಗುಡಿಯರು ಆಪೇಕ್ಷೆನ ಉಲ್ಲಂಘನೆ ಮಲ್ಪಂದೆ ಮಾಯಂ ಪ್ರಬಲ ಉಂಡೆ ಅವರ ತಕ್ಕತ್ತಿನ ಕಾರ್ಯ ಆವಾಗ ಎನ್ನ ಕಂಚಿಗಡೆ ಬಿಟ್ಟು ಬಲ್ಲಿ ಬಂಗಾರು ಕರೆಯುತ್ತಾರೆ ಬುದ್ಧ ಬೆರಿಟುಗುರು ಏರ ಒಂದು ಮುಂಜಿ ಸುತ್ತ ಬಲ್ಲಿನ ಕಟ್ಟಿರುದು ಬಾಡಿ ಕೊಂತೋಲು ಬತ್ತು ಬೊಗ್ಗುಂಡೆ ಪಾಡಾದರ್ ಗಜಗಂಬ ಏರಾದರು ಪರ ವೈಪಾದಾರ್ ಕೊಡಿ ಕೂಟಾದಾರ್ ಮತ್ತರ್ಮೆ ಜಾಯಿ ಬರ್ತಳು ಬಲತ್ತಗಾರ್ ಬಾಡದ್ ಬತ್ ಬೊಗ್ಗುಂಡೆ ವಿಷನ ಅಮೃತನ ದುನ್ನ ಬನ್ನ ಪಾಪ ಪುಣ್ಯ ದಶ ದೋಷ ನಾಲ್ಕರ ಮದಿಪುರವರೇ ಬೆರಿಟಿ ನರಮಾನ ಜನ್ಮ ಒರ್ಬತರಿ ಅಂದು ವಿಷನ ಅಮೃತವಂತನ ವಿಚಾರ ಎಂತಡಕ್ಕೆ ಏನೊಂದಿಲ್ಲ ವಿಷನೇ ಈ ನನ್ನ ಗರುಡನ ಬಾಯಿ ಪಾಡದು ಅಮೃತವಂತನ ಧರ್ಮದ ನುಡಿ ಈ ಜಾತಿ ಬಾರದು ಸೇರ್ದಿಂಚಿನ ಭಕ್ತಿಯನ್ನು ಈ ಕ್ಷೇತ್ರ ಬೆಳಗಲಾಬಲಿನ ಪ್ರಾರ್ಥನೆ ಕೊಂಡಾಡನು ಮದಿಪು ಮಾಯಾ ಮದಿಪು ಬಂದಿಕ್ಕಿನ ಪಿಕ್ಕಿನ ಪೇರಾನಿರ ಎರಕವಾಯಿನ ಸಂಬಂಧ ಅದೇ ಪಿರವ್ರು ಬಾಲ್ಯಂಚನ ಬೆಟ್ಟದ ಸಂಗೀತಿಂಚನ ಅವೇ ರೀತಿ ಮದಿಪು ತಪ್ಪಿರವು ಮಾಯಯಾನ್ ಗಾನಗ ಜುಮಾದಿ ಪದೇ ಪದ ಮಾನವೀರ ನೆವನೋಗು ಬೋಡಾದ ಬಿಚ್ಚಬೇಕು ಸಾಧನಕ್ಕೆ ಏನೊಂದಿಲ್ಲ ಮದಿಪರ ಅಸಾಧ್ಯ ಜುಮಾದೆ ಎಂಕಲ್ನ ಹಿರಿಯಕುಲ್ನ ಮದಿದಿನಿ ಹಿರಿಯಕಲಿ ಮದಿಪರ ಅಸಾಧ್ಯ ಸಾಧನಕ್ಕೆ ಏನೊಂದಿಲ್ಲ ಮದಿಪರ ಅಸಾಧ್ಯ ಜುಮಾದೆ ಎಂಕಲ್ನ ಹಿರಿಯಕುಲ್ನ ಮದಿದಿನಿ ಹಿರಿಯಕಲಿ ಮದಿಪರ ಅಸಾಧ್ಯ ಒಂದು ವೇಳೆ ವಿಷ ಬಾಧಿಕೊಂಡ ಮಾಯ ನಿಕ್ಕು ಮಲ್ಲೆತ್ತು ತಡ್ಪಾರವನ್ನ ಆವರ್ತತ್ತಿನ ಕಾರ್ಯಭಾಗವನ್ನು ಪುರ್ತುಗದಲ್ಲಿ ಪುರ್ಲುಡೆ ತಂಗೊಟ್ಟುವೆ ಬಯಟು ನುರಿವೆ ಪಂಪಿತ್ತಿನ ಬಯಟು ಪೂರ್ವಕಾಲದ ಪದ್ಧತಿಯೇ ನೆವನೋಗು ಬೋಡಾದಕ್ಕೆ ಎನ್ಮೆ ಮಾನವೇಡ ಅದೇ ಅಚಾನಕ ಈ ಮನ್ನಡು ಯಾವ ರಾಣಿ ಕಾಲು ಬರ್ತದೆ ಊರ್ದೆ ಉಂಗುರ್ತ ಅರದೆ ಜಡೆ ಪಂಪಿತ್ತಿನ ತೂತಿನ ಕನ್ನಲಜ್ಜಿ ನೀರಿನಕ್ಕೆ ಬಿಲ್ಲಜ್ಜಿ ಅದೇ ಜಾನಕ ಶಾಸ್ತ್ರ ವಿಷ್ಣುಮೂರ್ತಿ ದೇವರು ಪಾದ ಬತ್ತೊಂದು ಹಂಗಾಯ್ತಾತ ಜಾಗಕ್ಕೆ ಏನೊಂದು ಬರ್ತಿದ್ವಿ ಮಣ್ಣಲ್ಲಿ ನೆಲ ಊರ್ದೆ ಅದೇ ಅಚಾನಾಗ ಮಣ್ಣು ಉಂಡುವೆ ಮಣ್ಣು ಕುಂಬಾಂಡಲ ಮಾಯ ಈ ಮಣ್ಣು ಕುಂಬಾತಿದ್ವಿ ಅದೇ ಅಚಾನಾಗ ಮಾಯ ಸದವಿದಂ ಸರ್ವಮ್ಮಕ್ಕಿಲ್ಲ ಮಾಯತು ಒಂದಿನ ಪ್ರಪಂಚಜ್ಜಿ ಅಂತರಂಗದ ಭಕ್ತಿಗೆ ಮರಳಿದಿನ ಮಾಯ ಆಡಂಬರು ಮರಳಿದಿನ ಮಾಯ ಯಾನತ್ತು ತೊಲ್ಲುದುಲ ಮರಳಿನ ಮಾಯ ಯಾನತ್ತು ಜಾನಾಗ ಈ ಕೊಡ್ತರು ಮಿಗಲ್ನ ಪತ್ತೇರ್ನ ಭಕ್ತಿ ಮಲ್ಲ ಅವೇನ್ ದುಂಬುದಿ ಬಂದ್ವೆ ಅವರ ತಕ್ಕತ್ತಿನ ಕಾರ್ಯ ಬಾಗುನು ಈ ಮಣ್ಣಿಗಿಂಚ ಬೋಡ ಹತ್ತಿರಿಗಿಂಚ ಬೋಡ ಹತ್ತಿರಿಗೆ ಮಾಯ ಹೆಂಗಿಂಚವ ಆ ರೀತಿ ಗೀತ ನೋಡ ಅವೇ ರೀತಿ ಅಮೃತಗಿರಿ ಮಲ್ಪಾದ ಕೊಡ್ತೆ ಭಯ ಬಿಡ್ತೇವೆ ಏರು ನಂಗೆ ಜಾಗ ಮಡಸ್ಥಾನ ಎಲ್ಲ ಒದಗದುಂಬೆ ರಾಶತೆ ಆವಡ್ పంచుతారే మాయలు ఎత్తుకోవడం శ్రీధర్ విజయ్ ఎత్తుకుండాడండి ఇంకా రాసతే సంసార ఆవిడ వరి వరి ఈ రాజ్యం ఎత్తుకుండాడండి పితంలో ఎత్తుకుండాడండి ఈ కమిటీలు ఎత్తుకుండాడండి మాయకులు ఎత్తుకుండాడండి ఆయన అంతే ఆవరేజింగ్ అందు ఇన్న ఏరాయించి నా బాల్పడినాను పొరలు చెప్పడమే అనుకో ಅಜಾನ 4-5
ಧೈರ್ಯ ಕೊಡ್ತಾರೆ ಹಾಗೆ ಅವರೇ ಪದೇ ಪದೇ ಲೆಪ್ಪರಿಲ್ಲವರು ಬಗೆ ಬಗೆ ಬರಲಿಲ್ಲ ಖಂಡಿತ ಜನಗೆ ಈ ಕೊಟ್ಟು
ಆಸ್ಲೆ ಅಂತ್ಯಕೃತ್ಯ 4 ಸ್ಥಾನ ಇರುವರು ಉಲ್ಲಾಗ್ಲೆಲ್ಲ ದುಂಬುದಿರಂತೂ ಪರಮಾಲೆ ಮೂಜರೊತ್ತಡೆ ಕೋಶ ಆಸ್ತಾರ ವಿಷ್ಣುಮೂರ್ತಿ ಕುತ್ಯಾಣ ಮಹಾವಿಷ್ಣು ದೇವರೆಲ್ಲ ಈ ಗೆಜ್ಜಗಿರಿ ನಂದನ ವಿತ್ತಲ್ ತಮ್ಮಂಡ ಅಪ್ಪೆ ಜೂಮಾತಿಲ್ಲ ಆ ಕೋಟಿ ಚೆನ್ನೈರೆಲ್ಲ ಅಪ್ಪೆ ದೈ ವೈದ್ಯತಿಲ್ಲ ಕುಪ್ಪೆ ಪಂಜೂರೆಲ್ಲ ಸಪರಿವಾರ ದೈವಗಳನ್ನ ದುಂಬುದಿರಂತೂ ಇನಿ ಗೆಜ್ಜಗಿರಿ ಮಣ್ಣಟೆ ಆ ಪೂಜಾರಿ ಕುಟುಂಬ ಸಂಸಾರದಾಗ್ಲೇನ ದುಂಬುದಿರಂತೂ ತಂತಿರ್ತಾರ ದುಂಬುದಿರಂತೂ ಸಮಿತಿಗ್ಲೇನ ದುಂಬುದಿರಂತೂ ಗುತ್ತು ಬಾರಿಕೆದಾಗ್ಲೇನ ದುಂಬುದಿರಂತೂ ಇನಿ ಆ ಅಪ್ಪೆ ಜೂಮಾದಿನ ಚಾಕರಿ ಮನ್ಪೆರ ಎಣ್ಣೆ ಬೆಲೆ ಒತ್ತಿರಪ್ಪಣೆ ಎಣ್ಣೆ ಬೆಲೆ ಒತ್ತಿರಪ್ಪಣೆ ಎಣ್ಣೆ ಬೆಲೆ ಒತ್ತಿರಪ್ಪಣೆ ఉందా ఉంది ಏರಾಡ್ದೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲುಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ದೇಯಿ ಬೈದಿತಿ ಸಾಯನ ಬೈದಿರು ಧರ್ಮ ದೈವ ಧೂಮಾವತಿನ ಮೂಲ ತಾಣಯೇ ಮೂಲೆ ಮೂಲ ತಾಣಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕಾಡೆಡು ತಿಕ್ಕಿನ ಪೊಣ್ಣೆ ಬೈದತಿ ಸಾಯನ ಬೈದೆರೆ ಪೊರ್ಲುದ ಸಂಗಡಿ ಕೋಟಿ ಚೆನ್ನಯರೆ ಮೋಕೆದ ಅಪ್ಪೆಯೇ ಕಾಂತು ಬೈದನ ರಟ್ಟನೆ ಬೊಡದಿಯೇ ಇಂಚಿನ ಪೊಲ್ಲುದ ಜಾಗೆಡೆ ಪುಣ್ಯ ಉತ್ಸವ ದೇಯಿ ಬೈದೆದಿ
ಅಪ್ಪೆಗ್ ಬ್ರಹ್ಮ ಕಲಶಯೇ ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ಬೊಳ್ಳಿ ಗಿಂಡೆಡೆ ಅಮೃತ ಪುರ್ಪೊಡು ಜೀವ ಕೊರ್ಪಿನ ಅಪ್ಪೆನ ನೆಲೆಟ್ಟು ಇಂಚಿನ ಕ್ಷೇತ್ರಡು ಬ್ರಹ್ಮ ಕಲಶಯೇ ಸಾಯನ ಬೈದೆರೆ ಆ ಗುರು ಪೀಠಯೇ ತೆರ್ಮೆರೆ ಗುಂಡ ಕೈ ಮಂಜ ಕಟ್ಟೆಯೇ ಅಪ್ಪೆದೇಯಿ ಬೈದೆ ದಿನ ಆ ಕಾಣಿಕ ತೇರಾಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನೈರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ
ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಸತ್ಯ ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಕಣ ಕಣದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಕಣ ಕಣದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಅಮರ ವೀರರು ಅಮರ ಬೊಳ್ಳಿಲು. ಅಮರ ವೀರರು ಅಮರ ಬೊಳ್ಳಿಲು. ಸತ್ಯ ಧರ್ಮೊಡಿನಿ ಪುದರ್ ಪಡೆಯಿನ ತುಳುವ ನಾಡುದೀನೆಲ. ಪತ್ತಪ್ಪೆ ಜೋಕುಲಿನಿ ಮೋಕೆಡಿಪ್ಪಿನ ಅಮರ ವೀರರನ ಕಲ. ಆ ಜಾನೋದ ಬೂಡುಡು ತೂಲೆ ಗೆಜ್ಜೆಗಿರಿ ತಾಪರ್ಲು. ಆಗೇನೊಗು ಸುಖ ಸಾದಿನು ಕೊರ್ಲೆ ತರೆಣ ತಗ್ಗಾಯ ಮೂಲು. ಗೆಜ್ಜೆಗಿರಿ ತಾಪರ್ಲು ಕೋಟಿ ಚೆನ್ನಯರು. ಗೆಜ್ಜೆಗಿರಿ ತಾಪರ್ಲು ಅಮರ ಬೊಳ್ಳಿಲು. ಭೂಲೋಕೋಡುದಿತೀನ ಇರುವೇರು ಶಕ್ತಿ. ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ. ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ. ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣ ಸಿರಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣ ಸಿರಿ. ಕೈ ಜೋಡಾದು ಉಂತುದ ಮೂಲು ನಟ್ಟೊನುವೆ ಜೀವನುಗು ಗೇಲು. ಭಯ ಭಕ್ತಿ ತೋ ಜಾಯಿ ಭಕ್ತೆರೆ ನಂಚಿ ತೂದು ಕಾಪುಲೆ ನಿಕುಲು. ವೀರಾದಿ ಶೂರರನ ಪೆರ್ಮೆ ಪುದರುಂಡು ಇಡೀ ತುಳುವ ನಾಡುರ್ಮೆ. ಅವತಾರ ಪುರುಷರನ ಮಜಲೆ ಪಡುಮಲೆತ ಮಣ್ಣು ದನಿ ಮೈಮೆ. ನೇಮದ ಮೂಲ್ಯವರೋನೆ ಪುಣ್ಯ ಮಣ್ಣದ ಜನಕ. ಸರ್ವ ಶರಣಾದು ಬೈದ ನಿಖಲ ಪಾದದಾಡಿಕ್. ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ. ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ. ಭೂಲೋಕೋಡುದಿತೀನ ಇರುವೇರು ಶಕ್ತಿ. ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ. ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ. ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣ ಸಿರಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣ ಸಿರಿ. ಬಿರುಪಗರಿಡೆಯಿನಿ ನ್ಯಾಯುನು ಗೆಂದದು ಕ್ಷೇತ್ರುಡೇ ಉಂತಿಯರು. ದೇಯಿ ವೈದ್ಯ ದಿನ ಬಂಜಿಡು ಉದಿತ್ತು ಬತ್ತಿ ಬಂಗಮಾಜಾಯರು.
ಸಾರ ಜನ್ಮದ ಪುಣ್ಯನ ಯುಗ ಪುರುಷರೆನು ತೂಪಿನ ನಾಲು ದಿನ ತೈ ಬಂಗೋದ ಬದುಕಗ ನಿಕಲು ಕೊರೋಡು ಮೋಕ್ಷನ ಸೂರ್ಯದ ಮುನಟ ಧರ್ಮವರೆ ಪಾಯಿ ಅಮರ ವೀರರಗ ವಂದನೆ ವರ್ಷ ಜಾತ್ರೆದ ಉಚ್ಚಯನೇ ನಿಕಲೆಗೆ ಸಮರ್ಪಣೆ ಅಮರ ವೀರರು ಅಮರ ಪೊಳ್ಳಿಲು ಅಮರ ವೀರರು ಅಮರ ಪೊಳ್ಳಿಲು ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಕೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊರ್ತದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬಲ್ಪು ರೂಪನ ಓ ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಡಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ರಟ್ಟಿ ಬಲೋತ ಜಟ್ಟಿ ಬೀರೆರು ತಪ್ಪು ತುಂಡ ಸುರಿಯಡು ಉತ್ತರ ಕೊರುವೆರು ನ್ಯಾಯಗ ತಿಗಲೆಡು ಸಾಗಿದ ಬಿರುವೆರು ಹಾಲೋ ಕೊಗುಲ ಬಲ್ಪು ನಿಕ್ಕುಲು ರಡ್ಡು ಕಣ್ಣು ಗೆಚ್ಚಗಿರಿ ನಂದನ ಸತ್ಯದಿಂಜಿ ಮಣ್ಣು ನಾಡು ಬೂಡುಲ ಕೊಂಡಾಡುಂಡು ಓ ಕೋಟಿ ಚೆನ್ನೈರೇ ಪಾದ ಸುಗಿಪುಂಡು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ಓ ಪುಂಡಿ ಪಣವು ಬಾರು ಕುರುಂಟು ಭಕ್ತಿ ಪರಕೆ ಶಕ್ತಿ ದರಕೆ ಸಂದಾಯ ನಿತ್ಯ ಸತ್ಯ ಕಾಪುಲೆ ನಿಕುಲೋ ಕಷ್ಟ ನಷ್ಟ ಬೆಸರು ಬೇನೆ ಮಾಜಾದು ತೋಜಲೆ ಬುಲ್ಪು ಬಂಗಾಯಿರು ನಗ ಅಮರು ಪಾದೋದ ನೆಂಪು ಸತ್ಯ ಧರ್ಮ ಒರಿಯಿಂಡು ನಿಕುಲೆ ಶೌರ್ಯಡು ಸುಳ್ಳು ಕಪಟ ಅಳಿಯಿಂಡು ನಿಕುಲೆ ಮರ್ಮುಡು ಜಾತಿ ಭೇದ ತರೆಂಡು ನಿಖಲೆ ದಯಮೊಡು ನೀತಿ ನಿಯಮ ಒರಿಂಡು ನಿಖಲೆ ಧೈರ್ಯಡು ನಾಡು ಪುಗರಿನ ತುಳುವ ಬಿಡ್ಸೆರು ಓ ಕೋಟಿ ಚೆನ್ನೈರೇ ಪನ್ಪಿ ಯುಗ ಪುರುಷರು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಪುಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊಟ್ಟದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು
ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿ ಜನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲುಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ದೇಯಿ ಬೈದಿತಿ ಸಾಯನ ಬೈದಿರು ಧರ್ಮ ದೈವ ಧೂಮಾವತಿನ ಮೂಲ ತಾಣಯೇ ಮೂಲ ತಾಣಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕಾಡಿಡು ತಿಕ್ಕಿನ ಪೊಣ್ಣೆ ಬೈದತಿ ಸಾಯನ ಬೈದೆರೆ ಪೊರ್ಲುದ ಸಂಗಡಿ ಕೋಟಿ ಚೆನ್ನಯರೆ ಮೋಕೆದ ಅಪ್ಪೆಯೇ ಕಾಂತು ಬೈದನ ರಟ್ಟನೆ ಬೊಡದಿಯೇ ಇಂಚಿನ ಪೊಲ್ಲುದ ಜಾಗೆಡೆ ಪುಣ್ಯ ಉತ್ಸವ ದೇಯಿ ಬೈದಿದಿ ಅಪ್ಪೆಗು ಬ್ರಹ್ಮ ಕಲಶಯೇ ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ಬೊಳ್ಳಿ ಗಿಂಡೆಡೆ ಅಮೃತ ಪುರ್ಪೊಡು ಜೀವ ಕೊರ್ಪಿನ ಅಪ್ಪೆನ ನೆಲೆಟ್ಟು ಇಂಚಿನ ಕ್ಷೇತ್ರಡು ಬ್ರಹ್ಮ ಕಲಶಯೇ ಸಾಯನ ಬೈದೆರೆ ಆ ಗುರು ಪೀಠಯೇ ಎರ್ಮೆರೆ ಗುಂಡ ಕೈ ಮಂಜ ಕಟ್ಟೆಯೇ ಅಪ್ಪೆದೇಯಿ ಬೈದೆ ದಿನ ಆ ಕಾಣಿಕ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ
ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಸತ್ಯ ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಕಣ ಕಣದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಕಣ ಕಣದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಅಮರ ವೀರರು ಅಮರ ಬೊಳ್ಳಿಲು. ಅಮರ ವೀರರು ಅಮರ ಬೊಳ್ಳಿಲು. ಸತ್ಯ ಧರ್ಮೊಡಿನಿ ಪುದರ್ ಪಡೆಯಿನ ತುಳುವ ನಾಡುದೀನೆಲ. ಪತ್ತಪ್ಪೆ ಜೋಕುಲಿನಿ ಮೋಕೆಡಿಪ್ಪಿನ ಅಮರ ವೀರರನ ಕಲ. ಆ ಜಾನೋದ ಬೂಡುಡು ತೂಲೆ ಹೆಜ್ಜೆಗಿರಿ ತಾಪರ್ಲು. ಹಾಗೇನೊಗು ಸುಖ ಸಾಧಿನು ಕೊರ್ಲೆ ತರೆಣೆ ತಗ್ಗಾಯ ಮೂಲು. ಗೆಜ್ಜೆಗಿರಿ ತಾಪರ್ಲು ಕೋಟಿ ಚೆನ್ನಯರು. ಗೆಜ್ಜೆಗಿರಿ ತಾಪರ್ಲು ಅಮರ ಬೊಳ್ಳಿಲು. ಭೂಲೋಕೋಡುದಿತೀನ ಇರುವೇರು ಶಕ್ತಿ. ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ. ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ. ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಕೈ ಜೋಡಾದು ಉಂತುದ ಮೂಲು ನಟ್ಟೊನುವೆ ಜೀವನುಗು ಗೇಲು. ಭಯ ಭಕ್ತಿ ತೋಜಾಯಿ ಭಕ್ತೆರೆ ನಂಚಿ ತೂದು ಕಾಪುಲೆ ನಿಕುಲು. ವೀರಾದಿಶೂರರನ ಪೆರ್ಮೆ ಪುದರುಂಡು ಇಡೀ ತುಳುವ ನಾಡುರ್ಮೆ. ಅವತಾರ ಪುರುಷರನ ಮಜಲೆ ಪಡುಮಲೆತ ಮಣ್ಣದ ನಿಮೈಮೆ. ನೇಮದ ಮೂಲ್ಯವರೋನೆ ಪುಣ್ಯ ಮಣ್ಣದ ಜನಕ. ಸರ್ವ ಶರಣಾದು ಬೈದ ನಿಖಲ್ನ ಪಾದದಾಡಿಕ್. ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ. ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ. ಭೂಲೋಕೋಡುದಿತೀನ ಇರುವೇರು ಶಕ್ತಿ. ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ. ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ. ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಬಿರುಪಗರಿಡೆಯಿನಿ ನ್ಯಾಯುನು ಗೆಂದದು ಕ್ಷೇತ್ರುಡೇ ಉಂತಿಯರು. ದೇಯಿ ವೈದ್ಯ ದಿನ ಬಂಜಿಡು ಉದಿತ್ತು ಬತ್ತಿ ಬಂಗಮಾಜಾಯರು.
ಸಾರ ಜನ್ಮದ ಪುಣ್ಯನ ಯುಗ ಪುರುಷರೆನು ತೂಪಿನ 4 ದಿನ ತೈ ಬಂಗೋದ ಬದುಕಗ ನಿಕಲು ಕೊರೋಡು ಮೋಕ್ಷನ ಸೂರ್ಯದ ಮುನಟ ಧರ್ಮವರೆ ಪಾಯಿ ಅಮರ ವೀರರಗ ವಂದನೆ ವರ್ಷ ಜಾತ್ರೆದ ಉಚ್ಚಯನೇ ನಿಕಲೆಗೆ ಸಮರ್ಪಣೆ ಅಮರ ವೀರರು ಅಮರ ಪೊಳ್ಳಿಲು ಅಮರ ವೀರರು ಅಮರ ಪೊಳ್ಳಿಲು ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಕೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಿಲ್ದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊರ್ತದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬಲ್ಪು ರೂಪನ ಓ ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಡಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ರಟ್ಟೆ ಬಲೋತ ಜಟ್ಟಿ ಬೀರೆರು ತಪ್ಪು ತುಂಡ ಸುರಿಯಡು ಉತ್ತರ ಕೊರುವೆರು ನ್ಯಾಯಗ ತಿಗಲೆಡು ಸಾಗಿದ ಬಿರುವೆರು ಹಾಲೋ ಕೊಗುಲ ಬಲ್ಪು ನಿಕ್ಕುಲು ರಡ್ಡು ಕಣ್ಣು ಗೆಜ್ಜಗಿರಿ ನಂದನ ಸತ್ಯದಿಂಜಿ ಮಣ್ಣು ನಾಡು ಬೂಡುಲ ಕೊಂಡಾಡುಂಡು ಓ ಕೋಟಿ ಚೆನ್ನೈರೇ ಪಾದ ಸುಗಿಪುಂಡು ತುಳುನಾಡ ಗರಡೀಡು ಧರ್ಮ ಮೆರೆಯಿರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ಒಂದು ಕಣವು ಬಾರಿ ಕುಂಟು ಭಕ್ತಿ ಪರತೆ ಶಕ್ತಿ ದೊರಕೆ ಬಂದಾರ ನಿತ್ಯ ಸತ್ಯ ಕಾಪುಲೆ ಬೆಸರು ಬೇನೆ ಮಾಜಾದಿ ತೋಜಲೆ ಬುಕ್ಕು ನಗ ಮರು ಪಾದದ ನೆನಪು ಸತ್ಯಧರ್ಮ ಮುರಿಯುವೆ ನಿಖಿಲೆ ಸೋಲನ್ನು ಕೊಲ್ಲುತ್ತ
ರುದಿಸಿ ಬೆಳಗಿದ ಪುಣ್ಯ ಮೂಲ ಸ್ಥಾನವು ವೈದ್ಯ ಶ್ರೇಷ್ಠರು ಸಾಯನ ಗುರು ಬೆಳಗಿದ ಗುರುಪೀಠವು ಈ ವೈದ್ಯದಿ ಧರ್ಮ ಚಾವಡಿ ಸ್ಫುರಿಸುತ್ತಿದೆ ಸಂಜೀವಿನಿ ದುರಿತ ದುರ್ಧರ ಶಮನ ಮಾಡುವ ಅಮೃತದ ಸಂಜೀವಿನಿ ಅಮೃತದ ಸಂಜೀವಿನಿ ಕರುಣಿ
ಗಿರಿಯ ಮಾಯೆ ಕರುಣಿಸೆಮ್ಮನು ತಾಯೇ ಗೆಜ್ಜೆಗಿರಿಯ ಮಾಯೆ. ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಸತ್ಯ ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಖಣ ಖಣದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಖಣ ಖಣದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಅಮರ ವೀರರು ಅಮರ ಬೊಳ್ಳಿಲು. ಅಮರ ವೀರರು ಅಮರ ಬೊಳ್ಳಿಲು. ಸತ್ಯ ಧರ್ಮೊಡಿನಿ ಪುದರ್ ಪಡೆಯಿನ ತುಳುವ ನಾಡುದೀನೆಲ. ಪತ್ತಪ್ಪೆ ಜೋಕುಲಿನಿ ಮೋಕೆಡಿಪ್ಪಿನ ಅಮರ ವೀರರನ ಕಲಾ. ಆ ಜಾನೋದ ಬೂಡುಡು ತೂಲೆ ಗೆಜ್ಜೆಗಿರಿ ತಾಪರ್ಲು. ಆಗೇನೊಗು ಸುಖ ಸಾಧಿನು ಕೊರ್ಲೆ ತರಣೆ ತಗ್ಗಾಯ ಮೂಲು. ಗೆಜ್ಜೆಗಿರಿ ತಾಪರ್ಲು ಕೋಟಿ ಚೆನ್ನಯರು. ಗೆಜ್ಜೆಗಿರಿ ತಾಪರ್ಲು ಅಮರ ಬೊಳ್ಳಿಲು. ಭೂಲೋಕೋಡುದಿತೀನ ಇರುವೇರು ಶಕ್ತಿ. ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ. ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ. ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಕೈ ಜೋಡಾದು ಉಂತುದ ಮೂಲು ನಟ್ಟೊನುವೆ ಜೀವನುಗು ಗೇಲು. ಭಯ ಭಕ್ತಿ ತೋ ಜಾಯಿ ಭಕ್ತೆರೆ ನಂಚಿ ತೂದು ಕಾಪುಲೆ ನಿಕುಲು. ವೀರಾದಿ ಶೂರರನ ಪೆರ್ಮೆ ಪುದರುಂಡು ಇಡೀ ತುಳುವ ನಾಡುರ್ಮೆ. ಅವತಾರ ಪುರುಷರನ ಮಜಲೆ ಪಡುಮಲೆತ ಮನ್ನದ ಮಹಿಮೆ. ನೇಮದ ಮೂಲ್ಯವರೋನೆ ಪುಣ್ಯ ಮಣ್ಣದ ಜನಕ. ಸರ್ವ ಶರಣಾದು ಬೈದ ನಿಖಲ್ನ ಪಾದದಾಡಿಕ್. ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ. ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ.
ಭೂಲೋಕೋಡುದಿತ್ತೇನ ಇರುವೇರು ಶಕ್ತಿ ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಬಿರುಪಗರಿಡೆಯಿನಿ ನ್ಯಾಯುನು ಗೆಂದದು ಕ್ಷೇತ್ರುಡೇ ಉಂತಿಯರು ದೇಯಿ ವೈದ್ಯ ದಿನ ಬಂಜಿಡುವುದಿತ್ತು ಬತ್ತಿ ಬಂಗಮಾಜಾಯರು ಸಾರ ಜನ್ಮದ ಪುಣ್ಯನ ಯುಗ ಪುರುಷರೆನು ತೂಪಿನ ನಾಲು ದಿನ ತೈ ಬಂಗೋದ ಬದುಕಗ ನಿಕಲು ಕೊರೋಡು ಮೋಕ್ಷನ ಸೂರ್ಯದ ಮುನಟ ಧರ್ಮವರೆ ಪಾಯಿ ಅಮರ ವೀರರಗ ವಂದನೆ ವರ್ಷ ಜಾತ್ರೆದ ಉಚ್ಚಯನೇ ನಿಕಲೆಗೆ ಸಮರ್ಪಣೆ ಅಮರ ವೀರರು ಅಮರ ಪೊಳ್ಳಿಲು ಅಮರ ವೀರರು ಅಮರ ಪೊಳ್ಳಿಲು ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಕೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊರ್ತದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬ ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂದಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬಲ್ಪು ರೂಪನ ಓ ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಡಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ರಟ್ಟಿ ಬಲೋತ ಜಟ್ಟಿ ಬೀರೆರು ತಪ್ಪು ತುಂಡ ಸುರಿಯಡು ಉತ್ತರ ಕೊರುವೆರು ನ್ಯಾಯಗ ತಿಗಲೆಡು ಸಾಧಿದ ಬಿರುವೆರು ಹಾಲು ಕೊಗುಲ ಬಲ್ಪು ನಿಕುಲು ರಡ್ಡು ಕಣ್ಣು ಗೆಜ್ಜೆಗಿರಿ ನಂದನ ಸತ್ಯದಿಂಜಿ ಮಣ್ಣು ನಾಡು ಬೂಡುಲ ಕೊಂಡಾಡುಂಡು ಓ ಕೋಟಿ ಚೆನ್ನೈರೇ ಪಾದ ಸುಗಿಪುಂಡು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂಜಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ಓ ಪುಂಡಿ ಪಣವು ಬಾರು ಕುರುಂಟು ಭಕ್ತಿ ಪರಕೆ ಶಕ್ತಿ ದರಕೆ ಸಂದಾಯ ನಿತ್ಯ ಸತ್ಯ ಕಾಪುಲೆ ನಿಕುಲೋ ಕಷ್ಟ ನಷ್ಟ ಬೆಸರು ಬೇನೆ ಮಾಜಾದು ತೋಜಲೆ ಬುಲ್ಪು ಬಂಗಾಯಿರು ನಗ ಅಮರು ಪಾದೋದ ನೆಂಪು ಸತ್ಯ ಧರ್ಮ ಒರಿಯಿಂಡು ನಿಕ್ಲೆ ಶೌರ್ಯಡು ಸುಳ್ಳು ಕಪಟ ಅಳಿಯಿಂಡು ನಿಕ್ಲೆ ಮರ್ಮುಡು ಜಾತಿ ಭೇದ ತರೆಂಡು ನಿಕ್ಲೆ ದಯಮೊಡು ನೀತಿ ನಿಯಮ ಒರಿಂಡು ನಿಕ್ಲೆ ಧೈರ್ಯಡು ನಾಡು ಪುಗರಿನ ತುಳುವ ಬಿಡ್ಸೆರು ಓ ಕೋಟಿ ಚೆನ್ನೈರೇ ಪನ್ಪಿ ಯುಗ ಪುರುಷರು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂಜಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ
ಮಾತೆದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡುಡು ನ್ಯಾಯ ತೊಟ್ಟುದು ಓ ಬಿರುಪಗರೀಡು ನ್ಯಾಯದೆಟ್ಟುದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂದಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡರ್ಲಿನ ನಾಗ ಬೆಮ್ಮೆರೆ ಹೊರ ಬೊಲ್ಪು ರೂಪನ ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲುಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ದೇಯಿ ಬೈದಿತಿ ಸಾಯನ ಬೈದಿರು ಧರ್ಮ ದೈವ ಧೂಮಾವತಿನ ಮೂಲ ತಾಣಯೇ ಮೂಲ ತಾಣಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕಾಡಿಡು ತಿಕ್ಕಿನ ಪೊಣ್ಣೆ ಬೈದತಿ ಸಾಯನ ಬೈದೆರೆ ಪೊರ್ಲುದ ಸಂಗಡಿ ಕೋಟಿ ಚೆನ್ನಯರೆ ಮೋಕೆದ ಅಪ್ಪೆಯೇ ಕಾಂತು ಬೈದನ ರಟ್ಟನೆ ಬೊಡದಿಯೇ ಇಂಚಿನ ಪೊಲ್ಲುದ ಜಾಗೆಡೆ ಪುಣ್ಯ ಉತ್ಸವ ದೇಯಿ ಬೈದಿದಿ ಅಪ್ಪೆಗು ಬ್ರಹ್ಮ ಕಲಶಯೇ ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ಬೊಳ್ಳಿ ಗಿಂಡೆಡೆ ಅಮೃತ ಪುರ್ಪೊಡು ಜೀವ ಕೊರ್ಪಿನ ಅಪ್ಪೆನ ನೆಲೆಟ್ಟು ಇಂಚಿನ ಕ್ಷೇತ್ರಡು ಬ್ರಹ್ಮ ಕಲಶಯೇ ಸಾಯನ ಬೈದೆರೆ ಆ ಗುರು ಪೀಠಯೇ ಎರ್ಮೆರೆ ಗುಂಡ ಕೈ ಮಂಜ ಕಟ್ಟೆಯೇ ಅಪ್ಪೆ ದೇಯಿ ಬೈದೆ ದಿನ
ಕಾಣಿಕ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನೈರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪುರ್ಲು ತೂಕಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನೈರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪುರ್ಲು ತೂಕಯೇ ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಸತ್ಯ ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು
ಚರಿತೆ ಪುನರಪಿ ಬರೆಯಿತು ಖಣ ಖಣದಲ್ಲಿ ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಕೆಚ್ಚೆಗಿರಿ ನಂದನದಲ್ಲಿ ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಕೆಚ್ಚೆಗಿರಿ ನಂದನದಲ್ಲಿ ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಕೆಚ್ಚೆಗಿರಿ ನಂದನದಲ್ಲಿ ಕೆಚ್ಚೆಗಿರಿ ನಂದನದಲ್ಲಿ ಕೆಚ್ಚೆಗಿರಿ ನಂದನದಲ್ಲಿ ಕೆಚ್ಚೆಗಿರಿ ನಂದನದಲ್ಲಿ ಕೆಚ್ಚೆಗಿರಿ ನಂದನದಲ್ಲಿ. ಅಮರ ವೀರರು ಅಮರ ಬೊಳ್ಳಿಲು ಅಮರ ವೀರರು ಅಮರ ಬೊಳ್ಳಿಲು ಸತ್ಯ ಧರ್ಮೊಡಿನಿ ಪುದರ್ ಪಡೆಯಿನ ತುಳುವ ನಾಡುದೀನೆಲ ಪತ್ತಪ್ಪೆ ಜೋಕುಲಿನಿ ಮೋಕೆಡಿಪ್ಪಿನ ಅಮರ ವೀರರನ ಕಲಾ ಆ ಜಾನೋದ ಬೂಡುಡು ತೂಲೆ ಹೆಜ್ಜೆಗಿರಿ ತಾಪರ್ಲು ಹಾಗೇನೊಗು ಸುಖ ಸಾಧಿನು ಕೊರ್ಲೆ ತರಣೆ ತಗ್ಗಾಯ ಮೂಲು ಗೆಜ್ಜೆಗಿರಿ ತಾಪರ್ಲು ಕೋಟಿ ಚೆನ್ನಯರು ಗೆಜ್ಜೆಗಿರಿ ತಾಪರ್ಲು ಅಮರ ಭೂಲೋ ಕೊಡುದಿತೀನ ಇರುವೇರು ಶಕ್ತಿ ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಕೈ ಜೋಡಾದು ಉಂತುದ ಮೂಲು ನಟ್ಟೊನುವೆ ಜೀವನುಗು ಗೇಲು ಭಯ ಭಕ್ತಿ ತೋ ಜಾಯಿ ಭಕ್ತೆರೆ ನಂಚಿ ತೂದು ಕಾಪುಲೆ ನಿಕುಲು ವೀರಾದಿಶೂರರನ ಪೆರ್ಮೆ ಪುದರುಂಡು ಇಡೀ ತುಳುವ ನಾಡುರ್ಮೆ ಅವತಾರ ಪುರುಷರನ ಮಜಲು ಪಡುಮಲೆತ ಮಣ್ಣು ದನಿ ಮೈಮೆ ನೇಮದ ಮೂಲ್ಯವರೋನೆ ಪುಣ್ಯ ಮಣ್ಣದ ಜನಕ ಸರ್ವ ಶರಣಾದು ಬೈದ ನಿಖಲ್ನ ಪಾದದಾಡಿಕ್ ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ ಮುಕ್ಕೋಟಿ ದೇವರನ ವರನ ಕೋಟಿ ಚೆನ್ನಯರ ಜನನ ಭೂಲೋ ಕೊಡುದಿತೀನ ಇರುವೇರು ಶಕ್ತಿ ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ ಬಿರುಪಗರಿಡೆಯಿನಿ ನ್ಯಾಯುನು ಗೆಂದದು ಕ್ಷೇತ್ರುಡೇ ಉಂತಿಯರು ದೇಯಿ ವೈದ್ಯ ದಿನ ಬಂಜಿಡುವುದಿತ್ತು ಬತ್ತಿ ಬಂಗಮಾಜಾಯರು ಸಾರ ಜನ್ಮದ ಪುಣ್ಯನ ಯುಗ ಪುರುಷರೆನು ತೂಪಿನ ನಾಲು ದಿನ ತೈ ಬಂಗೋದ ಬದುಕುಗ ನಿಕಲು ಕೊರೋಡು ಮೋಕ್ಷನ ಸೂರ್ಯದ ಮುನಟ ಧರ್ಮವರೆ ಪಾಯಿ ಅಮರ ವೀರರಗ ವಂದನೆ ವರ್ಷ ಜಾತ್ರೆದ ಉಚ್ಚಯನೇ ನಿಕಲೆಗೆ ಸಮರ್ಪಣೆ ಅಮರ ವೀರರು ಅಮರ ಬೊಳ್ಳಿಲು ಅಮರ ವೀರರು ಅಮರ ಬೊಳ್ಳಿಲು
ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಡು ನ್ಯಾಯ ತೊರ್ತದು ಓ ಬಿರುಪಗರೀಡು ನ್ಯಾಯದೆಡ್ತದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬ ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂದಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬಲ್ಪು ರೂಪನ ಓ ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಡಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ರಟ್ಟೆ ಬಲೋತ ಜಟ್ಟಿ ಬೀರೆರು ತಪ್ಪು ತುಂಡ ಸುರಿಯಡು ಉತ್ತರ ಕೊರುವೆರು ನ್ಯಾಯಗ ತಿಗಲೆಡು ಸಾಧಿದ ಬಿರುವೆರು ಹಾಲೋ ಕೊಗುಲ ಬಲ್ಪು ನಿಕುಲು ರಡ್ಡು ಕಣ್ಣು ಗೆಚ್ಚಗಿರಿ ನಂದನ ಸತ್ಯದಿಂಜಿ ಮಣ್ಣು ನಾಡು ಬೂಡುಲ ಕೊಂಡಾಡುಂಡು ಓ ಕೋಟಿ ಚೆನ್ನೈರೇ ಪಾದ ಸುಗಿಪುಂಡು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂಜಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ಓ ಪುಂಡಿ ಪಣವು ಬಾರು ಕುರುಂಟು ಭಕ್ತಿ ಪರಕೆ ಶಕ್ತಿ ದರಕೆ ಸಂದಾಯ ನಿತ್ಯ ಸತ್ಯ ಕಾಪುಲೆ ನಿಕುಲು ಕಷ್ಟ ನಷ್ಟ ಬೆಸರು ಬೇನೆ ಮಾಜಾದು ತೋಜಲೆ ಬುಲ್ಪು ಬಂಗಾಯಿರು ನಗ ಅಮರು ಪಾದೋದ ನೆಂಪು ಸತ್ಯ ಧರ್ಮ ಒರೀಂಡು ನಿಕುಲೆ ಶೌರ್ಯಡು ಸುಳ್ಳು ಕಪಟ ಅಳಿಂಡು ನಿಕುಲೆ ಮರ್ಮುಡು ಜಾತಿ ಭೇದ ತರೆಂಡು ನಿಖಲೆ ದಯಮೊಡು ನೀತಿ ನಿಯಮ ಒರಿಂಡು ನಿಖಲೆ ಧೈರ್ಯಡು ನಾಡು ಪುಗರಿನ ತುಳುವ ಬಿಡ್ಸೆರು ಓ ಕೋಟಿ ಚೆನ್ನೈರೇ ಪನ್ಪಿ ಯುಗ ಪುರುಷರು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂದಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆವರ ಪುಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಿಲುದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಡು ನ್ಯಾಯ ತೊಟ್ಟುದು ಓ ಬಿರುಪಗರೀಡು ನ್ಯಾಯದೆಡ್ತದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು ಓಹೋ ಮಚ್ಚರದಿಂದಿ ಮನಸ್ಸಿಲೆಗು ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬುಲ್ಪು ರೂಪನ
ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಿಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲುಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ದೇಯಿ ಬೈದಿತಿ ಸಾಯನ ಬೈದಿರು ಧರ್ಮ ದೈವ ಧೂಮಾವತಿನ ಮೂಲ ತಾಣಯೇ ಮೂಲೆ ಮೂಲ ತಾಣಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಿಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕಾಡೆಡು ತಿಕ್ಕಿನ ಪೊಣ್ಣೆ ಬೈದತಿ ಸಾಯನ ಬೈದೆರೆ ಪೊರ್ಲುದ ಸಂಗಡಿ ಕೋಟಿ ಚೆನ್ನಯರೆ ಮೋಕೆದ ಅಪ್ಪೆಯೇ ಕಾಂತು ಬೈದನ ರಟ್ಟನೆ ಬೊಡದಿಯೇ ಇಂಚಿನ ಪೊರ್ಲುದ ಜಾಗೆಡೆ ಪುಣ್ಯ ಉತ್ಸವ ದೇಯಿ ಬೈದಿದಿ ಅಪ್ಪೆಗು ಬ್ರಹ್ಮ ಕಲಶಯೇ ಏರಾರ್ಜೆ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಿಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ಬೊಳ್ಳಿ ಗಿಂಡೆಡೆ ಅಮೃತ ಪುರ್ಪೊಡು ಜೀವ ಕೊರ್ಪಿನ ಅಪ್ಪೆನ ನೆಲೆಟ್ಟು ಇಂಚಿನ ಕ್ಷೇತ್ರಡು ಬ್ರಹ್ಮ ಕಲಶಯೇ ಸಾಯನ ಬೈದೆರೆ ಆ ಗುರು ಪೀಠಯೇ ಎರ್ಮೆರೆ ಗುಂಡ ಕೈ ಮಂಜ ಕಟ್ಟೆಯೇ ಅಪ್ಪೆ ದೇಯಿ ಬೈದೆ ದಿನ ಆ ಕಾಣಿಕ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಿಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ರಾಜ್ಯ ಬರ್ಕೇದ ಮನೆತನ ಗೆಜ್ಜೆಗಿರಿಯೇ ನಂದನ ಬಿತ್ತಿಲು ಗೆಜ್ಜೆಗಿರಿತ ಬ್ರಹ್ಮ ಕಲಶಯೇ ಕೋಟಿ ಚೆನ್ನಯರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ ಸ್ವಾಮಿ ಧರ್ಮದೈವ ಧೂಮಾವತಿ ಧರ್ಮ ಪವಿತ್ರವಾದ ಪುಣ್ಯ ಮನ್ನದ ಪಕ್ಕ ಪೂಜೋಪುರು ಒಂದ ಪೂಜೋಪುರು ಭಾವನೆ
ಯಾವ ಕಾಲಘಟ್ಟಗಳು ಭಕ್ತಿ ಮಾಯದ ಸ್ಥಿತಿ ಒಂದು ಭಕ್ತಿಯನ್ನು ಸಂರಕ್ಷಣೆ ಮಾಡ್ಕೊಂಡು ಬೈದ ಬಂತು ನಿಂತಿನ ಅವೇನು ಮದಿಪಾರ ಪ್ರತ್ಯಕ್ಷ ನಿರ್ಧಾರಗಳಿಂದ ಮದಿಪಾರ ಅಸಾಧ್ಯವಾಗಿ ನಿಂತಾರ ಆ ಪ್ರಕಾರವಾಗಿ ಕಾಲಾದಿಬೋದು ವಸ್ತ್ರಾದಿ ಬಣ್ಣಗ ವಸ್ತ್ರಾದಿಬೋದು ಕಾಲಾದಿ ಬಣ್ಣಗ ಪವಿತ್ರಾಯಣ ಈ ಪುಣ್ಯವನ್ನದು ಜಾತ್ರಾ ಮಹೋತ್ಸವ ಪ್ರತಿಷ್ಠಾ ಮಹೋತ್ಸವ ಆತ ನಿಂಚಿನ ಪುಣ್ಯ ಬರುವ ಕಾಲ ಆ ಪ್ರಕಾರವಾದ ಸ್ವಸಂಪತ್ತಿ ಆತ ನಿಂಚಿನ ನಿನ್ನ ಬಂಡಾರ ಜಪ್ಪವನ್ನು ಕೊಂಡಿಕೊಂಡ ಬೇರೆ ಕೊಟ್ಟು ಶಿಶಿಂಗಾರ ಗದ್ದರ ಸೇರಿಕೊಂಡು ಸತ್ಯದ ನೋಡಿ ಸಾವಿರಗಳಿಂದ ಅಭಯವಾಗಿ ನಿಂತು ಬರ್ತಿಂಚಿನ ಈ ಮನ್ನದ ಕರ್ತವ್ಯ ಪ್ರಕಾರವಾದ ಬ್ರಾಹ್ಮಣ ತಿಂಚಿನ ಮಾತ ದೈವಜರು 91 ನಿನ್ನ ಬಂಡಾರ ಜಪ್ಪವನ್ನು ತೆಲೆಪ್ಪುನಂತೆ ಲೆಪ್ಪದ ಕೊಟ್ಟು ಬರೀ ಮಂಡಲದ ಅವಳ ಕಟ್ಟಿ ಕಲಸದ ಮಂಚು ಪುಣ್ಯಾಕ್ಷರ ಅನೇಕ ತರದ ಹೆಚ್ಚಿಕಮ್ಮಿ ಲೋಕದೋಷ ಕುಂದು ಕೊರತ ಇರ್ತಾರೆ ಅವು ವಿಷಯಕ್ಕನ ಕಲ್ಪಾರ ನಂಬುತ್ತಿನ ಸಂಸಾರ ಸಾನ್ನಿಧ್ಯಕ್ಕೂ ಹಾಡೊಂದು ಇನ್ನು ಆ ರಾಜ್ಯ ಬುದ್ಧಿ ಈ ರಾಜ್ಯವತ್ತು ಎಂದು ಬಂದಿನ ಭಾರಿ ಎತ್ತು ನಿನ್ನ ಬೂರಿ ಎತ್ತು ಭಾರಿ ಎತ್ತು ಹಾಗೆ ಪುತ್ತೂರು ಕೊಟ್ಟಿದ ಭಾರಿ ಎತ್ತಲ್ಲ ನಂದೇವಾಲಿಂದ ಭಾರಿ ಎತ್ತಲ್ಲ ಕೊಟ್ಟವಾದ ಭಾರಿ ಎತ್ತಲ್ಲ ಈ ಬ್ರಾಹ್ಮಣ ತಿಂಚಿನ ಅಪ್ಪುಗೆ ಶಾಸ್ತ್ರ ದೇವರು 91 ವರಿಭೂತ ಪಿಲಿಚಾಂಡಿ ದೈವಗಳು 91 ಈ ಬ್ರಾಹ್ಮಣ ತಿಂಚಿನ ಸರ್ವಶಕ್ತನ 91 ಈ ಮಣ್ಣನ್ನು ನೆನಪಿನ ಅರ್ಥ ಗೈ ವೈದ್ಯ ಬ್ರಹ್ಮ ವೈದ್ಯನ ಸೈನ್ ವೈದ್ಯನ 91 ಆಕಾಶ ಬುಡ್ಲ ಭೂಮಿ ಕಾವಲ್ಲ ಭೂಮಿ ನೋಡ್ತು ವನೆ ವಂಚವಾಲ ವನೆ ವಂಚತು ದಿಶಕ್ತಿಗಳ ದಿಶಕ್ತಿ ಪ್ರತಿರೂಪಡಲ್ಲ ಪ್ರತಿರೂಪ ಒಟ್ಟು ಗೂಡಿ ರಾಜ್ಯ ನಂಬಿ ಸಂಚಾರ ಸತ್ಯ ನೋಡಿ ಸಾವಿರದಿಂದ ಅದ
ಅಧ್ಯಕ್ಷರೇ, ಪಂಚಕೋಶ ಸಮಾರಂಭ ಉಲ್ಲಾಸದ ಚಾಣದವರು ಕಟ್ಟಿಕೊಂಡು ಅಪೇಕ್ಷೆ ಬಿಡಿಯರು ಜಾಗ ಜಾಗ ಎಳೆಬರು ಸತ್ಯ ಆಪೇಕ್ಷೆನೊಲ್ಲಂಗನೆ ಮಲ್ಪಂದೆ ಮಾಯ ಪ್ರಬಲ ಉಂಡೆ ಆವರ್ತಕತ್ತಿನ ಕಾರ್ಯ ಬಗೆಯನ್ನ ವಾಲ್ಬಂಡ ತೇರ ಒಂದು ಪಾಡಿಕೊಂಡ ಹೋಗುತ್ತೆ ಹಂತದಲ್ಲಿ ಗುಂಡತೆ ಅಚಾನಕ ನಿಯಮ ತಂದ ನಿಯಮ ಅಂತದೆ ಅಚಾನಕ ನಿಯಮ ಪ್ರಕಾರವಾದ ನಡುಮ ನೆಚ್ಚಿದಿ ನಂಬಿಚಿತ್ತಿನ ನಿರ್ಣಯ ಈ ಕೊಟ್ಟರು 7,000 ವಿಷ್ಣುಮೂರ್ತಿನ ಅಪೇಕ್ಷೆಯನ್ನು ಪತುಂಡೆ ತಿರುಗುರುಲ್ಲ ಕಮ್ಮ ಬಲಬಲಿಗೆಯನ್ನು ಪಡಿಕೊಂಡೆ ನಾಗದೇವ ಪಂಕನ್ನು ಪಡಿಕೊಂಡೆ పిలిపుక పిలిచామునిన ఆదరణ పడుకుండే దేవైదేదిన చిత్తును తెలిపవుండే గంభీరపైదేరున్న సూర్యదముత ఆదరణ పడుకుండే ರಾಜ್ಯದ ಅಪೇಕ್ಷೆಯನ್ನು ತುಂಬುದು ಉಂಡೆ ಮದಿಪು ಮನಕ್ಕರುಂಡೆ ತಂದಿದ್ದಾರೆ ಮಾಯಾಬುಡಿಯ ಪದ್ಮಾಜಿಕಲೆ ಪರಿಪೂರ್ತಿ ಪ್ರತಿಮಾನಿ ರೂಪದ ಉಂಡೆ ಜೈ ಬರ್ತಿ ಜುಗತ್ತಿಂಚಿಗಳಿಗೆ ವಚನ ಅಮೃತನ ನಾರುತ್ತರ ಮದಿಪುರ ಸುಮಾರಿ ವಿಷಾಣು ಅಮೃತಮಂ ಶಕ್ತಿ ಅಮೃತ ವಿಷಾಮಲ್ ಪಡಿಸಿದ ಶಕ್ತಿ ಮಾಯಾ ಎನಿಸಿ ನಿನ್ನಡೆ ಪುಣಗ ಎಂಕುಲು ಒಂಜಿ ಸಮಯ ಮಾತ್ರ ನಿಗಾಂತ ಮಲ್ತದೆ ನಿನ್ನ ಸಮಯದಲ್ಲಿ ಈ ನಿಗಾಂತ ಮಲ್ತದೆ ಈ ಲೆಪ್ಪುಣಂಚಿನ ಲೆಪ್ಪು ಪೂರ್ತಿ ಕೊಡ್ತಾ ಧರ್ಮದ ಸಾಧನೆ ತೋಜಾದು ಕೊಡ್ತಾ ಮಾನವರನ್ನ ಎಂಕುಲು ಧರ್ಮನೆ ಒಲಿಪಾದ ಸತ್ಯಂ ಎಂದಾದು ಕೊಡ್ಲ ಪವಿತ್ರವಾಯ ನೆಂಚಿನ ಮನ್ನಡು ಧೂಮಾವತಿನ ಪ್ರಸಾದುಡು ಈ ಜಾಗ ಎಡ್ಡಾಣಿಗೆ ಹೊಂಚಿನ ಕುಡೋರ ಎತ್ತುಕೊಂಡು ನೆಂಚಿನ ಯೋಗ ಭಾಗ್ಯನ ಅನುಗ್ರಹ ಮಲ್ತು ಕೊಡ್ಲ ಹೊಂಚಿನ ಕಲ ಪ್ರಾರ್ಥನೆ ಸತ್ಯದ ಮನ್ನ ಪವಿತ್ರವಾಯಿನ ಮಣ್ಣೊಂದು ಜಾನಾಗಿ ಮನ್ನಡು ಕೊಂದು ರಾಮುತ್ತರ ಮದಿಪ್ಪು ಪೂರ್ವ ಮದಿಪ್ಪು ಕೊಂಡ ಆಡಲು ಸಂತೋಷ ಪಡೆಯದಂತಿದ್ದಾರೆ
ಆನೀಗ ಅಂಕಿತವೆಲ್ಲ ಕುದುರೆ ಕಡಿವಾನದ ಬಲ ಹಾ ಮಾಯ ಎಂಕ ಮದಿಪುದ ಬಲ ಅದೇ ಅಜಾನಾಗ ಮಾನವಿರಡ ಎಂಕಲ್ಡ ಜುಮಾದಿ ದಿಶಾಮೃತದ ಕಾಲು ಪದೇ ಪದೇ ನೆವನೋಗು ಬೋಡ ಕೇನುಲ್ಲ ಜುಮಾದಿ ಪರ ಅಸಾಧ್ಯ ಮನ್ನದ ಬುರುಡೆ ಮರಣಾಜೀವಿಲು ಜನನ ಜೀವನ ಮರಣ ಬಂದಿತ್ತಿನ ಬನ್ನನುತ್ತಿನ ಮಾನವರಿಗೆ ಜುಮಾದಿ ಖಂಡಿತರ ಅಸಾಧ್ಯ ಮುಂಜಾನೆ ವಿಷವಾದಿ ಪುಣಂಡ ನಿಕ್ಕು ಮಲ್ಲತ್ತು ತರ್ಪಾರವನ್ನ ಆವರ್ತಕ್ಕತ್ತಿನ ಕಾರ್ಯಭಾಗನು ಪೊರ್ತುದ ಬೇಲೆನ್ ಪೊರ್ಲುಡೆ ಅಮೃತದ ಸಿಂಚನ ರಾಜ್ಯ ಕೂಡ ಪಟ್ಟಲ ಬಂದಿದ್ದು ಧರ್ಮದ ಮುಗಿಪದಿ ಧರ್ಮ ತಂದಿದರೆ ಮೆತ್ತು ಮೇಲ್ಮಂಡೊಳಡೆ ಓಮಾಕಾರ ಸೊತ್ತಾದ ನೆಗೆತು ಬತ್ತೊಂಡೆ ಹಾಲುದ್ದ ಗಿಡ ಜೇನುದ್ದ ಬೇರೆ ಬಂದಿದ್ದ ನಾಲಾಯನ ನೀಡೊಂದು ಬಲಟು ಬಲ್ಯ ತನಕ ಮಾಲೆ ಗಿಡ ಕರಿಯ ತನಕ ಮಾಲೆ ಬಲಟ ಮೃತ ಕಲಶ ವಿಷದ ಕಲಶ 442 ಆಯ್ಲೊಂದು ಧಾರಣೆ ಮಲ್ತೊಂಡೆ ದೈತ್ಯನೋದೆ ಮಲ್ತೊಂಡೆ ದೈವತ್ವನು ಬಡಿ ಒಂದಿನ ಮಾಯಾ ನನ್ನ ಶಾಂತಿ ಬಂಕಿನ್ನ 5 ಅಷ್ಟಪುರು ಜತ್ತು ಬಿದರುಂಡೆ ಅದೇ ಜನಾಗ ಆಕಾಲು ಈ ಕಾಲವರ ಮತ್ತು ಸಂಸಾರ ಉಂಟು ರಾಜ್ಯ ಉಂಟು ಮಣ್ಣು ಉಂಟು ಅದೇ ಜನಾಗ ಈ ಕೊಡ್ತು ಒಂಜಿ ವೇಳೆ ವಿಷ ಬಾಧಿಕೊಂಡಲ್ಲ ನಿತ್ಯಲ್ನ ಭಕ್ತಿ ಮಲ್ಲೆ ಅದೇ ರಾಮದೇವರನ್ನ ಮನಮಿಚ್ಚವನ್ನೇ ಆವರ್ತಕ್ಕತ್ತಿನ ಕಾರ್ಯವಾಗಯೇ ಅಮೃತಗಳಿಗೆ ಮಾಯ ಮಲ್ಪ ಅಂತಿದ್ದಾರೆ ನಮ್ಗೆ ಏನು ಗಮ್ಮತ್ತು ಜನ ತಾಯಿ ಬಂದ ಸಂದೇಹ ಅವಳು ಬರುವಾರು ಎತ್ತುಕೊಂಡು ಅವರೊಂದೇ ಏನು ಗೊತ್ತು ಬಲ್ಲೇ ರಾಶಿ ಮಾಡ್ಕೊಂಡು ಬಿಜಾರೆ ಆಯಲೆತ್ತು ಹಿಡಿ ಸಂತಾನ ಒರಿಯಂದು ಒರಿಯತ್ತು ಸರ್ವೀರನ್ನೆಲ್ಲ ಎತ್ತುಕೊಂಡು ಅವರೊಂದು ಅಧ್ಯಕ್ಷರೇ ಮಾಯಲೆತ್ತುಕೊಂಡು ಆಡುಂಡೆ ಸಂತೋಷಕೊಂಡು ಆಡುಂಡೆ ಅವಳು ಇದು ಬರ್ರಲ್ಲೇ ನುಡಿಯರಲ್ಲೇ ಭಯಗೊಳಿಸಿ ಅವರು ಸರ್ವೇರನ್ನ ಮಾಯಲೆತ್ತು ಕೊಚರಿಗೆ ಅಲ್ಲೇ ಕೊಂಡಾಡುಂಡೆ ಸರ್ವೇರನ್ನ ಕಮಿಟಿ ಜಾಗಿರಿದಾಗಲೇ ಚೂರು ಸರ್ವೀರನ್ನ ಮಾಯಲೆತ್ಕೊಂಡು ಒರಿಯಂದು ಒರಿಯತ್ತು ಅಂತ ಪರಿವೇದ ಅಂತ ಮಾಯಲೆತ್ಕೊಂಡು ಆಡುಂಡೆ ಎತ್ಕೊಂಡು ಆಡುಂಡೆ ತಂದಿದ್ದಾರೆ 14 ಗಂಟೆನ ಮಾಯ ಅದೇ ದೇವಿಯರಿಗೆ ಷೋಡಶೋಪಚಾರ ಪೂಜೆ ಮಾಯ ಹೆಂಗ 14 ಗಂಟೆ ಅದೇ ಅಚಾನಕ ಈ ಬರ್ತುಡೆನ್ನ ತೆಂಕಾಯ ರಾಜ್ಯದ ಗಟ್ಟು ಬರಕಾಯ ರಾಜ್ಯ ಉತ್ತು ಅದೇ ಅಚಾನಕ ಜತ್ತು ಬಿದ್ದಾನಂತ ಗಲಿಗೆ ಅದೇ ಎನ್ನ ಏನು ತುಂಬ ತಪ್ಪು ವಿಷ್ಣು ಚಕ್ರವೇ ಸರಿಸಮ ఆయన ಸೊತ್ತು ಎಂಚ ಎಂಕೊಂಜಿ ತಾಜಿ ರಾಜ್ಯ ನಿಕಲೆಯೊಂದು ತಾಜಿ ಅನುಭವ ಮೆತ್ತುಕೊಂಡ ದಂಡ ತೆಗೆದುಕೊಂಡು ಸ್ವಲ್ಪ ಇದು ಮದಿಪು ಗೊಂಜಿ ಚುತಿ ಈ ಮಣ್ಣು ಗೊಂಜಿ ಕೊರೆ ಮಾಯ ಎಂಕೊಂಜಿ ಭಿನ್ನವತ್ತು ಬರ್ತುಡು ದಯಪಂಡ ಐದು ಮದಿಪರ ಅಸಾಧ್ಯಾಂಕನ ಬಂಜಿಗೆ ಜನ ಬೆರಿಕೆ ಮರಣ ಪಂಚನೆಗಳು ನರವಾಣಿ ಧರ್ಮ ಅವೇನು ಪವಿತ್ರವಾದ ಗ್ರಾಮದೇವರ ನಿಂಚಿನ ವಿಷ್ಣುಮೂರ್ತಿ ನಂಚಿನ ದೂದು ಹೆಂಚಿನ ವಿಷಯಗಳಿಗೆ ಆಪತ್ತಿస్తున్న ಗರುಡನಾಯಕ ಅವರಿಗೆ ಧರ್ಮಾಂದು ಬಂದು ಪೆಂಚಿನ ಕ್ಷೇತ್ರಾಂದು ಬಂದು ಪೆಂಚಿನ ಅಭಿವೃದ್ಧಿ ಸಾಧಿನ ತೋಜಾಗೊಂಡು ಸರ್ವಲ ನಿನ್ನ ಕೆಲಸ ಪೊರ್ಲು ಮಂತ್ರದ ಪಾದುಕೊಳ್ಳುವಂತ ಪ್ರಾರ್ಥನೆ ಕಾಲ ಮಾಲಿಂಗೇಶ್ವರ ಮಹಾಗಣಪತಿ ಬೇರೆ ಆರ್ನ ಪಾದ ಮತ್ತೊನ್ನ ಜಲತೂದನೆಲ್ಲ ನೋಡುತ್ತಿಲ್ಲ ಅಲ್ಲಿನಪ್ಪನೇ ಇರುವುಲ್ಲ ಕಲ್ಲ ಭಯ ತಿಳ್ಚಂಗಿನ ಆಧಾರವನ್ನು ಬರ್ರಿಪನ್ನ ಹಿಂಗಲ್ನ ಭಕ್ತಿ ದಂಚಿತ್ತು ಅನ್ನ ನಿನ್ನ ಮುತ್ತುತ್ತ ಬಲಿನ ಅಂಚಿ ತೊಲಂತಂದ ಲೆಕ್ಕ ಇಂಚಿ ಗುಬ್ಬಂದಿ ಲೆಕ್ಕ ಬಾರ್ದಾತ್ ಬಿನ್ನ ನೂಂದಾತ್ ಮುಗುದ ಬರಂದ ಲೆಕ್ಕ ಮಾಯಗುಲ ರಾಜ್ಯಗುಲ ಈ ಮನ್ನ ಜಾತಿ ಮಲ್ಪಾರಿಗುಲ ಜತ್ತು ಬಿದಳುವೆ ಭಯ ಬರ್ಚಿ ಆವರ್ತಕ್ಕತ್ತಿನ ಬಲಿನ ಪೊರ್ಲುಳೆ ಸಾಂಗ
ಕಾಯರಾಜ್ಯದ ಕಟ್ಟುಪಡ ಕಾಯರಾಜ್ಯದ ಉತ್ತಬಲಿ ಕೊಬ್ಬುಡೆ ಮಾಯ ದೇವರ್ಲ ಕೊಬ್ಬುಡೆ ಇದೆಲ್ಲ ಪ್ರತಿ ಪ್ರಕಾರವಾದ ಮಾಯ ಮಾಡ್ತಾರೆ ಜನಗ ಕಟ್ಟಲ್ದ ಗಂಧ ರಾಜು ಗಂಧತೆ ಗಂಧ ಪ್ರಸಾದತೆ ಚದುರ್ದಾರ ಮತ್ತೊಂದನೆ ವೇದದಾಲ ವಿಚಾರಣೆ ನನಗೆ ಕೊಡು ಬರಲಿಲ್ಲ ವಿಧ ವಿಧ ಕ್ಷೇತ್ರಗಳು ಮಾಯ ಅಂತಾರೆ ಜನಗೆ ಕೊಟ್ಟರು ಗಂಧ ಪ್ರಸಾದ ಅವರಲ್ಲಿ ರಾಜ್ಯ ಕಮಿಟಿಗಳ ಸಂಸಾರಗಳು ಜನಾಂಗ ಬಗ್ಗೆ ಆಯ್ತು ಅದು ಗುಳ್ಳೆ ಗುಳ್ಳೆ ನನಗೆ ಕೊಡಿ ನನಗೆ ಕೊಡಿ ಕಮಿಟಿ ಜನರ ಸಾಧನ ಪುಣ್ಯದ ಬಲ ಅದೇ ಈ ಮನ್ನುಡು ಎನ್ನಲ್ಲ ಎಂಜಿ ಯೋಗನಿಗೆ ನಂಚಿನ ವ್ಯಕ್ತಿ ವಿಧಿ ವಿಧಾನ ಕಟ್ಟದ ಧರ್ಮ ಮಾಯ ಭಯ ಜನಗ ಜೀವನ ಬಂದಿದ್ದ ಅದೇ ನಿರಂತರ ಸುಖದ ಹುಡುಕಾಟನೆ ಜೀವನ ಆ ಸುಖ ಏರುಕೊರು ದೈವ ದೇವಿ ಏನೇ ಗುರು ಇಲ್ಲಿ ಸುಖ ಪಡೆಯೋದು ನಂಗೆ ಸುಖ ಅಂತಾರೆ ಜನಗ ಕೊಟ್ಟ ರೂಪ ಜನಗ ಕೊಟ್ಟಿದ್ದ ಜನಗಾಲ ಅವರಂಟು ಬೇರೆ ಒಂಜಿ ದುಷ್ಟಿ ಮುರುವಿನ ಮಾಯ ಕಟ್ಟಾವಲ್ಲ ಕಾದು ನಾಲ್ಕು ಚಾಕಿರಿ ಕೊರ್ರುಗಳ ಮಾಯ ಮಲ್ಪೊಂದುಲ್ಲಿಗೆ ಮಣ್ಣು ಯಾನೆಂಚಿ ಮೇರೇನ ಇದನ್ನ ತರದಿತ್ತು ಮಾಯ ಪ್ರಪಂಚ ಬಾಲ್ಯದ ಗುಟ್ಟು ಅಪ್ಪನ ಗುಟ್ಟು ಬಾಳ ಜಾನಾಗ ಪುಲ್ಲಿಡಿತ್ತಿನ ಗುಟ್ಟು ಅದೇ ಇದ ಬುಡಿಯಳ ಎಂತ ಕುಲದ ಇದೇ ವಿಚಾರ ಮಾಡ್ಕೊಂಡು ನೋಡಿ ಜಾಗೃತಿ ಬಿಡ್ತೊಮ್ಮೆ ಮಾಯನ್ನು ಮೆಚ್ಚಾರ ಇರಲು ಸಾಧ್ಯ ನಾನೇನ್ ಬರ್ತಾರೆ ಏನನ್ನು ಮೆಚ್ಚಾರ ಮಾನವೀರನಿಗೆ ಗೆಲ್ಲಿ ಸಾಧ್ಯ ಅದೇ ಜಾನಾಗ ಜನ ಮೆಚ್ಚಿನ ಅಗತ್ಯ ದೈವ ದೇವರು ಮೆಚ್ಚೋರಿಗೆ ಅದೇ ಜನಗ ಹಾಕಿರಿ ಏನಿಗೆ ಆಲೋಡ್ ಮಲ್ಬೈದಿನ ಚಾಕಿರಿ ಅದೇ ಏತು ಕಲ್ಲಿ ಆತನ ಏತು ಮಧ್ಯಸ್ಥೆ ಆತನ ಬಂದಿತ್ತು ನಿರ್ಣಯ ಎನ್ನ ಪಾಲುಡು ಗೋಡೆ ಎಂಚ ಇನ್ನಿ ಎಂಚ ಎಲ್ಲೇ ಎಂಚ ಬಂಬಿನ ಮಾಯನ್ನ ನಿರ್ಧಾರೋಡದೆ ಬರ್ಪೆ ಪ್ರಸಾದ ನುಡಿಯರಂಡು ಕಾಲುಂಡು ಸಮಯುಂಡು ಸಂದರ್ಭಂಡು ಸೂರ್ಯದೇವರಿಗೆ ಜ್ಞಾನ ಬತ್ತುಂಡು ಅಂತಿದ್ದಾರೆ ಅದೇ ನನಗೆ ಈ ಮನ್ನಡಿಂಕಲ ಗ್ರಹಣ ಪದ್ಧತಿನ ಖಂಡಿತ ಅದೇ ನನಗೆ ಚೂರೇ ಬುಡೊಂದು ಪೂರ ಬುಡ್ದಿನ ಕಾಲನ್ನು ಸಂದರ್ಭ ಬರ್ತದೆ ಅಂದ್ರೆ 10 ಪೇಜ್ ಹೋಗ್ಲಿಲ್ಲ ಅದೇ 10 ಪೇಜ್ ಹೋಗ್ಲಿ ಒಂಜಿ ಅಪ್ಪೆ ಅದೇ ಆದಿಮಾಯ ಅದೇ ಸರ್ವರೂಪಮಯಿ ದೇವಿ ಸರ್ವಂ ದೇವಿಮಯಂ ಜಗತ್ವಂತಿರ್ ಅದೇ ಅತೋಹಂ ವಿಶ್ವರೂಪಂ ನಮಾಮಿ ಪರಮೇಶ್ವರಿ ಎನ್ನ ವರ್ಣನೆ ಅದೇ ಸಕಲಾಂಗ ಉರಾಗಧಾರಣೆ ಮಲ್ತೊಂಬೈದಿನ ಮಾಯಾಯಾನ ವಿಶಲಯ ನಡೊಂಡು ಅಮೃತಲಯ ನಡೊಂಡು ಅದೇ ಜಾನಗ ಎನ್ನ ಭಕ್ತಿ ಮಲ್ಕೊಂಡಿನ ಈ ಮನ್ನಡ ಸೇವೆ ಜಾನಗ ನಿಯಮ ಇಂದ ನೇಮ ಕಲಿಸಿದ್ದಾರೆ ಕೆಲವು ವ್ಯತ್ಯಾಸಗಳು ಅವಳು ಯಾ ಆನಂದೇ ಉಳಿಯಾಡೆ ನಾನು ಅವರಿಗೆ ಏನಾರು ವ್ಯತ್ಯಾಸ ಆತು ಬೇಕು ಜಾನಗ ಬೋಲ ಕಾಲೇ ಗಿಲ ತುಂಡೆ ಅಂಚ ಅವರೇ ಬೆಲೆ ಅದೇ ದೈವ ಭೂತ ಬಂಪಿಂಚಿನ ಗುರ್ತಭೂ ದೈವ ಬಂಡದಾದ ಹಿಮಾದಿ ಬಂಡದಾದ ವಿಷಯ ಅದೇ ಜನಗ ತೆರಿದಿನ ಬಂಡಕ್ಕೆ ಏನೊಂದು ನನಮಿತ್ತು ಜಾಗೃತೆ ನೀಮನ್ನು ಆವರ್ತಕ್ಕಂಥ ಕಾರ್ಯಭಾವ ಇದನ್ನದಾಗಿ ಯಾನ್ ಮಲ್ಪ ಭಯಪಡಿಸಿ ಕಾಲ ಸಮಯ ಸಂದರ್ಭ ತುಂಬುದು ಅಧ್ಯಾಯ ಬೇತೆ ನನ್ನದ ಹೊಸ ಅಧ್ಯಾಯ ಯಾನ್ ಬಿಡ್ಬಾರೆ ಅಂದರೆ ಅವನ್ನೇ ಬರ್ತಕ್ಕ ಬತ್ತು ಹಾಕಿ ಇತ್ಯಾದಿ ಪರಿಬೇದ ಪ್ರಸಾದ ಮಾಯಸಾರಥಿ ಆದ ಬರ್ಪೆ
ದೇವರಪ್ಪನ ಬೆಮ್ಮಲಿಪಿ ಕಾಲ ಮುಟ್ಟು ಐಶ್ಯೋಗು ಬಟ್ಟ ಕೊರಪೆ ಜೀವೋಗು ರೆಕ್ಕೆ ಕೊರಪೆ ನಾಲಾಯದ ಗುಡಿ ತರ್ಪೆ ನಲ್ಪು ಜೋನಿಗೆ ಪಾಡುಂಪ ಹಿಂಗವು ಮಾಯ ಕಣ್ಣಿ ಸತ್ಯನೆಲ್ಲ ಜಾಕಿದ್ದು ಇಲ್ಲಿ ಮಾಯದ ಮಕ್ಕಳ ಬೇತೆಲ್ಲ ಎಣ್ಣೆ ಮತ್ತಿದ್ದ ಎಣ್ಣೆ ಬತ್ತಿ ಮಕ್ಕಳು ಎಲ್ಲ ಒಳ್ಳೆಯ ಬೊಕ್ಕ ಮುಗದಿದ್ದು ಮುಗದಿದೆ ಜಾತ್ರೆ ಮಹೋತ್ಸವದ ಅಧ್ಯಕ್ಷರು
स्वामी धर्मदैव ಯಾವ ಕಾಲಘಟ್ಟದಲ್ಲಿ ಈ ಧರ್ಮದ ನೆಲವುಂಟವಂತಿನ ಧರ್ಮಕ್ಕೆ ಮನ್ನದ ಸಪ್ತಕ್ಕೆ ಮನ್ನದ ಅಸಾಧ್ಯವಾದ ಚಿಂತನೆ ವಿಚಾರ ಕಾಲಾದಿಕೊಂಡು ವರ್ಷಾದಿಕೊಂಡು ಕಾಲಾದಿವಸಲು ಆವರಿಸಿದ ಜಾತ್ರೆ ಮಹೋತ್ಸವ ಪರ್ವಕಾಲ ಸಪ್ತಕ್ಕೆ ಜೋಕು ವಂಜಕ್ಕೆ ಜೋಕು ರಾಮೋಡಿಸಿದ ಮಾತ ರೇಣುಗಳನ್ನು ದುಂಬತ್ತಿಕೊಂಡು ಕುವೆ ಶಾಸ್ತ್ರ ವಿಷ್ಣುಮೂರ್ತಿಯನ್ನು ದುಂಬತ್ತಿಕೊಂಡು ಕುಂಬೆ ಮೋದಿಸಾರ ಶ್ರೀಮದ ಅಡೂರು ಮದುವರು ಕಾವು ಕಣಿಪುರ ಬಂದಿನ ಸರ್ವಶಕ್ತಿ ದುಂಬತ್ತನ್ನು ಮುಂದು ಲೆಪ್ಪುಡ ಕೊಡುತ್ತೆ ಬರೀ ಮಂಡಲವಾದ ಕಟ್ಟಿ ಕಲಸವಾದ ಮತ್ತು ಪುಣ್ಯಾಚರ ಅನೇಕರ ಹೆಚ್ಚು ಕಮ್ಮಿ ಲೋಕದೋಷ ಕಂಡುಕೊಳ್ತಾ ಇರ್ತಾರೆ ವಿಶೇಷ ಸರ್ಕಾರದ ಅಮೃತಿಯಿಂದ ಸಂಸಾರದ ಸಾನ್ನಿಧ್ಯ ಮಾಡಲು ಇನ್ನು ಆ ರಾಜ್ಯ ಈ ರಾಜ್ಯವತ್ತು ಎದು ಬಂದಿರಬಾರದು
ಭಾರಿಗೊತ್ತು ಆದಿ ಕಿತ್ತೂರು ಕೊಟ್ಟಿಗೆ ಭಾರಿಗೊತ್ತು ನಂದ್ಯವಾಡಿಗೆ ಭಾರಿಗೊತ್ತಲ್ಲ ಕೊಟ್ಟಿಗಾದ ಭಾರಿಗೊತ್ತೊಂದು ಈ ಸಂಸಾರದ ಭಾರಿಗೊತ್ತೊಂದು ಸಂಸಾರ ಪೂರ್ವೇತನ ಭಾರಿಗೊತ್ತೊಂದು ಈ ಜಾಗೃತಿ ನಾಲ್ಕು ದೇವಿ ವೈದ್ಯರು ಬ್ರಹ್ಮ ವೈದ್ಯರು ಸಾಯಕ ವೈದ್ಯರು ಸರ್ವಶಕ್ತಿಗಳ ತುಂಬಂತ ನಿಂತೊಂದು ಆಕಾಶ ಗುಡ್ಲ ಭೂಮಿಗಾವಲ್ಲ ಭೂಮಿ ಹೊರತು ಮನೆಂಟಿವಾರ ಮನೆಂಟಿ ಬೀಜಗಳ ಬೀಜ ಕೊಡಾತಿ ಅತಿರೂಪ ಕಟ್ಟಿದ
ವಿಷಾಂಕ್ಲ ವಿಷಾಂಕ್ಲ ಗಾಲಿ ಸರಿ ಇದರ ಪೂಜಾರಿ ಆಡಳಿತ ಸಮಿತಿದ ಸಂಸಾರ ಪರಮಾವಳಿ ಪೂಜರು ತಲ ಇಡೆ ಎಲ್ಲಿಕಲ್ ಬಲಿ ಬಿಡುತ್ತಾರಗ ಮೂಡ ಇರ್ತಾರಗ ಕೊಡಕ ಇರ್ತಾರಗ ಅಣಿಲ ಬಾರಿಕೆ ಉದ್ಕಾಡಿ ಬಾರಿಕೆ ಕೊಯ್ಲ ಬಾರಿಕೆ ಸಜಂಕಾಡಿ ಬಾರಿಕೆ ಉದ್ಕಾಡಿ ಬಾರಿಕೆದ ಕುಟುಂಬ ಸಂಸಾರ 4 ಗುತ್ತು ಹೆಣ್ಮಗು 14 ಗುತ್ತದ ಕುಟುಂಬ ಸಂಸಾರ ಕೈ ಸೇರಿದಿತ್ತಲ್ಲ 4 ಬಾರಿಗೆ ಹೆಣ್ಮ ಬಾರಿಗೆ 14 ಬಾರಿಕೆದ ಕುಟುಂಬ ಸಂಸಾರ ನೆನಿಕಾನಾಗಿ ಮಣ್ಣಿಗೆ ಒಮ್ಮೆ ತಿತ್ತಿರಲ್ಲ ಅನಾದಿ ಕಾಲದ ಗಟ್ಟಿ ಪೂರ್ವ ಕಟ್ಟಲೆ ಪ್ರಕಾರವಾದ್ರೆ 4 14 ಆಯುಧಗಳನ್ನು 19 ಭೂತಲೋಕ ಜತ್ತು ಬತ್ತಿ ಧರ್ಮ ದೈವ ಅಪ್ಪೆ ಜೂಮಾದಿನ ನೆವರಿಗೆ ಮತ್ತೊಂದು ಬರ್ತಿದ್ದಿರ ಮತ್ತೆ ಸತ್ಯವಾದ್ರಿಗೆ ಅಂತಲ್ಲ ಇನಿ ನಂಬಿ ಸಂಸಾರ ಹುಡುಗಿ ಎಂಬುದು ಕೊರಂತು ರಸಿಪೆ ವಿರ ಸೋಮಬತ್ತನ ಸಂಸಾರ ಮತ್ತೆ ಸೇರಿದಾನಗ ನಂಬಿನ ಸಂಸು ಎಂಬು ಕೊರಂತು ನಾನ ನಂಬತ್ತಿ ಸಂಸಾರ ಅಂಬು ಕೊರಂತು ನಾನ ನಂಬಿನ ಸಂಸಾರಕ್ಕೆ ಬೈಯದ್ ಪುದೆ ಇತ್ತಲ್ಲ ತರತ್ತ ಪೂತ ಪುದಾತ್ ಮಾನಾದ ಕೊರ್ತು ಎನ್ನ ಸಿರಿಮುಡಿಯನ್ನ ಮುಖಮೂರ್ತಿ ಮಾತುಂಡಾರು ವಾರಿತಿ ಬೆಳಗಾವಂತಂದ ಅವೇ ಪ್ರಕಾರವಾದಿಯನ್ನ ಜಕ್ಕೆಲ ಮಟ್ಟಲಿಯನ್ನ ಸಿರಿಮಿನ ಪೇರು ಕೊರ್ತು ಸರ್ವರಕ್ಷಣೆ ಪೇರಾ ಪರ್ನದಲಕ ಕಾಯ್ಕೊಂಬತ್ತಿರದ ಪೇರಾ ನೀರಾದಲಕ ವಯೋಸ್ಬತ್ತನ ಕಟ್ಟೆ ಅಪ್ಪ ಇಲಿಖಾನಗ ಏನ ನಂಬಂತು ಬತ್ತಿ ಸತ್ಯ ಏರಕಾಲ ಕಟ್ಟಗ ಎಂಕ ತಿರಿಯತ್ತೆ ಪೋಂಡತ್ತ ಎನಿಕ್ಕಾನಗ ಸ್ವಾಮಿ ದೈವ ಜುಮಾದಿ ಅಪ್ಪನೆ ಸುರುಕಾಪಿ ಜಾತ್ರದ ಉಚ್ಚಾಯಡು ನಿನ್ನವರಿಗೆ ಮಲ್ಪಡು ಬಂದ ಕಡೆ ಪತ್ವಿರತ ಬಂದಾನೆ ಮಲ್ತ ನಂಚನಾಂಡೆ ತಂದಿತ್ತಾರ ವಿವಾದ ಮಲ್ತಂತಾನಗ ಶ್ರೀಧರ ಪೂಜಾರಿನ ಕುಟುಂಬ ಸಂಸಾರ ಪತ್ರಿಕೆ ಬಂದಿರೆ ಎನ್ನ ಗೆಜಗಿರಿ ಮಂಡದ 10 ಕುಟುಂಬ ಸಂಸಾರಗಳು ಆಡಳಿತ ಸಮಿತಿಲ ಜಾತ್ರೋತ್ಸವ ಸಮಿತಿನ ಒಟ್ಟಿಗೆ ಸೇರುವಂತು ನಾನ ಅನಾದಿ ಕಾಲದ ಕಟ್ಟೆ ಒರಿಯರ ಬಲ್ಲಿ ಒರಿದು ಬಲ್ಲಿ ಕಸಾದ್ಬೋಡು ವರ್ಷಾಧಿಪತಿ ಕಾಲಾಧಿಪತಿ ವರ್ಷಪತ್ರ ಆಪಿಚ್ಚಿರಿ ಕಟ್ಟಕಟ್ಲೆ ಸೇವೆ ಈ ಮಂಡಳ ನಿಂತಲ್ಲ ತಾನಿಗೆ ದೈವ ಎಂಟ್ಲತೆ ಅಂತ ಕೊಂಡು ಆನಿತ ದಿನ ಧರ್ಮಪತ್ರಿಗೆ ಧರ್ಮಗುರು ವಲಯ ಆಯ್ನಂಚಿನ ಎನ್ನ ಕುಟುಂಬ ಸಂಸಾರ ನನ್ನ ಗೆಜಿಗಿರಿತ ಮನ್ನಡೆ ಆ 20 ಕೋಟಿ ಚೆನ್ನೈರ ಅಪ್ಪೆಜು ಆ ದೈವೈದ್ಯತಿ ನಾನು ನೆನವರಿಗೆ ಮಲ್ತ ಬತ್ತಿನಾಡಿಗೆ ಇನಿ ಉರಿದೈವ ಕುಪ್ಪೆ ಪಂಚೂರ್ಲಿಲ್ಲ ಸಪರಿವಾರ ದೈವಲ್ಲ ಎನ್ನ ಮನೆತನ ತಿರ್ತಿರ್ತಲ್ಲ ಇನಿಕಾನಗ ಧರ್ಮದ ಮಂಡಳಿ ನೆನಗೆತ್ತು ಬತ್ತಾ ಅಂದಿದ್ದೀರಿ ಅಂತ ಹೋಯಿನ ವಿಚಾರ ಅಪ್ಪಗ ಇನಿತಾತು ಕೊರ್ತದು ಅಪ್ಪ ಜುಮಾದ್ಯ ನಪ್ಪ ಎಂಗ್ಲ 10 ಕುಟುಂಬ ಸಂಸಾರಗಳು ಏಕರಾಶಿ ಉಂಟೊಂದ ಇನಿಕಾನಗ ಸಿರಿಸಿಂಗಾರದ ಬಲ್ಬುಣ್ಣನ್ನು ಉಂಡು ಮಲ್ತೊಂಡ ಉಂಡಾ ಪಿಂಚಿನ ಸಂಸಾರಗಳ ಮಾಯಿಗಿತ್ರ ಸತ್ಯ ಇನಿ ಕಳಿತಾತಿ ಸಂಕಲ್ಗೆ ನತ್ತಿನ ಪೊರ್ತುಗು ಇತ್ತದಾತು ಪೊತ್ತುಗೆ 2 ಉಂಡು ಮಲ್ತಿನ ಪೊರ್ತು ತಂತಿರ್ತಾರ ಎಂಚಗ 2 ಉಂಡು ಮರಗನ ಮಾಯಿಗಿತ್ರ ಸತ್ಯ ಇನಿ ಕಳಿತಾತಿ ಸಂಕಲ್ಗೆ ನತ್ತಿನ ಪೊರ್ತುಗು ಇತ್ತದಾತು ಪೊತ್ತುಗೆ 2 ಉಂಡು ಮಲ್ತಿನ ಪೊರ್ತು ತಂತಿರ್ತಾರ ಎಂಚಗ 2 ಉಂಡು ಮಲ್ತಿರತ್ತ 7 ಪೊರ್ತು ನನ್ನ ಅಮೃತನ ವಿಷಯ ತಂತಿರ್ತಾರ ಉಮಾವತಿ ಒಂದಿಗೆ రెంಡ ಒಬ್ಬಸರಿ ಅಂದ್ರೆ ಮನುಷ್ಯಗನ್ಮೆಂಕಲ ಬಂದಿರಿ ಜನನ ಭೇಟಿ ಮಾಡಬಲ್ಸಿನ ಮಾನವ ಜನ್ಮರು ಅಮೃತ ಬಂತ ವಿಚಾರಿ ಎಂಕಡಕ್ಕೆ ಏನಲ್ಲ ಮದಿಪರ ಅಸಾಧ್ಯ ಧರ್ಮಕ್ಕಿಂಚಿನ ಮಣ್ಣು ಪವಿತ್ರವಾಗಿ ಮುನ್ನಡೆ ಈ ಜಾತಿತಾರ ಈ ಕಾಲಗಾನಗ ಎಂಕ್ಲ ನೆನವರಿಗೆ ಮಲ್ತೊಂಚದನ ಸ್ವಾಮಿ ಅಪ್ಪ ಇನಿ ಕಟ್ಟಿಕೋಲ ನೆನವರಿಗೆ ಸಿರಿಸಿಂಗಾರಡು ಗುಲ್ಪಿಂಚಿನ ಭಕ್ತುಡು ತಾನಪ್ಪೆ ಸತ್ಯ ಪೆರಿಯಪ್ಪೆ ಸರಿ ಆಯಿಚಿನ ಜುಮಾದಿ ಮುಲ್ಪುಡು ಬುರಂತನ ವಿಷನ ಅಮೃತನಿಗೆ ಎನ್ನಗ ಎಂಕ್ಲೆಗ ಮದಿಪೆರ ಒಂದಪ್ಪೆ ನಿನ್ಲ 10 ವಿರತ ಬಂದಾನೆ ತಂತಿರ್ತಾರೆ ಭಯಪಟ್ಟು ಚಿರಂತಿರ್ತಾರೆ ಎನಿಕಾನಗ ವಿಷನ ಅಮೃತನ ಅದಕ್ಕೆ ನಂಚಿನ ಕಜ್ಜಾರತ್ತೆ ಎನ್ನ ಗೆಜ್ಜಿಗಿರಿತ ಕುಟುಂಬ ಸಂಸಾರಗಳು ಎನ್ನ ವೈದ್ಯ ಕುಟುಂಬ ಸಂಸಾರಗಳು ಇನಿ ಘಟ್ಟದ ಮುದಿಯಲ್ಲಿ ಸಂಪರ್ಕರೆ ಮಟ್ಟ ನೆವರಿಗೆ ಮಲ್ತೊಂದಿತ್ತೇನಲ್ಲ ಎನಿಕಾನಗ ಗೆಜ್ಜಿಗಿರಿತ ಮನ್ನಡೆ ಸುರುಗಾಪಿ ದೇವ ಸದೇವದ ನೇಮೋಚ್ಚಾಯದ ಪೊರ್ತುಡನ ಅಪ್ಪೆ ಜುಮಾದಿ ನಿನ್ನ ಆದಿ ಜುಮಾತಿನ ಪುಗರ್ತಿ ಬತ್ತನಾಲಿಯೇ ನಿನ್ನ ಪೊಲಬುಡು ಮುಲ್ಪ ನಿನ್ನನ್ನು ಸುರುಗಾಪಿ ಉಂಡು ಮಲ್ತ ನಿನ್ನ ಒಂಜಿ ಅಭಯತ ನೋಡಿ ಧೈರ್ಯತನ ಮಂಜಾಂತ ಬಡಿಕೆಯನ್ನಾಡಿಗೆ ಎಂಕ್ಲೆನ ಕಾಲಾದಿ ಬರ್ಪುಡಂಚಿನ ಕಟ್ಟಿಕಟ್ಲಿನ ಪೊರ್ಲುಡಿನವರಿಗೆ ಮಲ್ತುಕೊರ್ಲಾ ಅಂದ್ರೆ 10 ಬೆಳ್ತ ಮದಿಪತ್ತ ತಂತಿದ್ದಾರೆ ಅಪ್ಪಗ ನೆನವರಿಗೆ ಮಲ್ತೊನ್ನಾಡಿಗಾಂಡೆ ಇನಿ ವಿಷಣ ಅಮೃತನ್ನ ಕೇನ್ನಂಚಿನ ಪೊರ್ತುಡು ಭಯಪಟ್ಟು ತಂತಿದ್ದಾರೆ ಎನ್ನ ಮಿತ್ತವರ
ಆಪೆ ಗರುಡನ ಬಾಯಿಗೆ ಪಾಡೋನ್ ಬೇ ಅಮೃತಾಯನ ಎನ್ನ ಕುಟುಂಬ ಸಂಸಾರಗಳ ಎನ್ನ ಮೋದ ಜಕ್ಕಿಲಿಡ ಪಾಡಂತು ನನ್ನ ಈ ತತ್ತಿಗೆ 100,000 ಕಾಲ ಮುಟ್ಟಲ ಈ ಗೆಜ್ಜೆಗಿರಿದ ಮಣ್ಣನಿಗೆ 10,000 ಕಾಲ ಮುಟ್ಟಲ ಆ ಸೂರ್ಯಚಂದ್ರರು ಏಪವರೆ ಮುಟ್ಟ ಧರ್ಮವನ್ನು ಪಟ್ಟುವರೆ ಈ ಮನ್ನಡೆ ಆನಿವರೆ ಮುಟ್ಟ ಗೆಜ್ಜೆಗಿರಿತ ಮನ್ನಡೆ ಧರ್ಮವನ್ನು ಬೆಳಪಾತ್ ಕೊರ್ಪೆ ಅಮೃತನು ಕೂಡಾತ್ ಕೊರ್ಪೆ ಮುಲ್ಪ ಧರ್ಮನು ಅಕ್ಷಯ ಪಾತ್ರ ಬೆಳಗಾತ್ ಕೊರ್ಪ ನಲ್ಪ ಅಪ್ಪೆ ಜೂಮತಿಯೇನು ನಿಗ್ಲಿಗೆ 10 ಸಂಸಾರಗಳಿಗೆ ನಾನು ಕಷ್ಟ ಬತ್ತರಿಂದಿತ್ತಲ್ಲ ಇನಿ ಕರ್ಪದ ಬೇಲಿಯಾತೊಂದು ಸಂರಕ್ಷಣೆ ಮಲ್ತೊಂದು ಹೋಯಿನಲ್ಪ ಬತ್ತಿನಲ್ಪ ಬೆರಿತಾಂಗುಂತದ್ದು ಕಾಪುದಿತ್ತ ಕಾತೊಂದು ಬರ್ಪಲಿಗೆ ಅಪ್ಪೆ ಜೂಮಾತಿ ಬೆರಿತಾಂಗುಂತದ್ದು ಕಾಪುವಲಿಗೆ ನಂಬೊಲ್ಲೆ ಕೆಲಸ ಸಂಚಿತಿದ್ದಾರೆ ಶ್ರೀಧರ ಪೂಜಾರಿ ಕೇಳಿಯ ಕಟ್ಟಲಿ ಸೇವೆ ಆನಿತ ಕಾಲುಡು ಭಕ್ತಿಗೆ ಶಕ್ತಿ ಪುಟ್ಟಾತುಕೊಂಡಂಚಿನ ಪೊರ್ತು ಗಾನೆಗ ಸ್ವಾಮಿ ದೈವ ಜೂಮಾದಿನ ಉಂಡು ಮಲ್ಪನಂಚಿನ ಎಳ್ಳೆದ ಪೊರ್ತು ಇನಿ ಉಂಡಾಯಿನಂಚಿನ ಪೊರ್ತುಗು ಎಂಚ ಶ್ರೀಧರ ಪೂಜಾರಿ ಎರ್ಪೆಲ ಜಪ್ಪೆಲ ಐತಿಕದ ನರಮಾನೆ ಜೂಮಾವತಿ ಒಂದಿಕೆಲ್ಲ ಒಂಬತ್ತರೆಯನ್ನು ಸಾಗ ಪಾಪದ ಸಂಸಾರ ಸಾಧಾರಣ ನರಕು ಮೇಲಿನ ಕಷ್ಟಕ್ಕೆ ಮಾಯನಿಂದ ಬಾರದು ಸಂಸಾರನ ಎಷ್ಟು ಮಂದಿ ನರಸಾದುಕೊಳ್ಳ ಪ್ರಾರ್ಥನೆ ಆಬುಡ ತಂತಿರ್ತಾರ ಇನಿ ಶ್ರೀಧರ ಪೂಜಾರಿ ಬಂತನ ಸಂಸಾರಳಿನಿ ಓಲಿರನ ಪೆದ್ಯಪ್ಪೆ ಸರಿಯಾಂಚಿನ ಸಂಸಾರ ಶ್ರೀಧರ ಪೂಜಾರಿ ಸಂಸಾರಡು ದಿತ್ತಪತ್ತೆ ತಾಡೆಗೆ ಪೆದ್ಯಪ್ಪೆ ಸರಿಯಾಯಿಂಚಿನ ಅಪ್ಪೆ ಈ ಎಂಕ್ಲಿನ ಸಂರಕ್ಷಣೆ ಮಲ್ತೊಂದು ಬಲ ಅಪ್ಪೆ ಅಂದು ಪನ್ಪುರಾಡೆ ಮುಟ್ಟಲ ಈ ನಿಕಾನಗ ಅಪ್ಪೆ ಧೂಮಾತಿ ನಿಗನವರಿಗೆ ಮಂತ ಬತ್ತಿನ ಸಂಸಾರ ಅತ ನಿಗ್ಲು ಮಿಕ್ಕಿಪ್ಪಲ್ಲೆ ಸಮ್ಮಲರುವತ್ತೆ ಒಂಜಿವಾರ ಕುಟುಂಬ ಇನಿ 10 ಕುಟುಂಬ ಸಂಸಾರಗಳು ಏಕರಾಶಿರು ಉಂತೊಂಡರೆ ಎನ್ನ ಪೈದ್ಯ ಕುಟುಂಬ ಸಂಸಾರಗಳು ಇನಿ ಕಡಲಾಯರೆ ಮುಟ್ಟ 7 ಕಡಲ ಮುಟ್ಟಲ ನೆನವರಿಗೆ ಮಲ್ತೊಂದಿತ್ತಿರನಲ್ಲ ಆ ಸಂಸಾರಣಿನ ಏಕರಾಶಿದು ಒಂಜೇ ಕೂಪೆಗೆ ಗೆಜ್ಜೆಗಿರಿತ ನಂದನ ಬಿತ್ತಲದ ಮಣ್ಣಿಗೆ ಒರ್ಮೈಪುಡು ಪಂಪಿನ 10 ವಿರಲ್ತ ಒಂದಾನೆ ನಿಕಾನಗ ಅದ ಶ್ರೀಧರ ಪೂಜಾರಿ ಎಂಚ ತಂದಿರ್ತಾರೆ ಎನಿಕಾನಗ ಭಕ್ತಿ ಪ್ರಕಾರ ಭಕ್ತಿಗೆ ಶಕ್ತಿ ಪುಟ್ಟಾತು ಕೊರತೆ ಎನ್ನ ಇಡೀ ವೈದ್ಯ ಕುಟುಂಬ ಸಂಸಾರ ಇನಿ ಲೋಕಡು ಓಲೆ ಪೊತ್ತು ನೆನವರಿಗೆ ಮಲ್ತೊಂದಿತ್ತಲ್ಲ ಅಪ್ಪೆ ಆದಿಜು ಮಾತಿ ಈ ಉಲ್ಲನೆ ಅಂದು ಪನ್ಪುನ ನಂಬೋಲಿಡಿಗಡೆ ಬತ್ತೊಂದು ಬತ್ತಿಂಚರಿ ಎನ್ನ ವೈದ್ಯ ಕುಟುಂಬ ಸಂಸಾರಗಳಿಗೆ ಬುದ್ಧಿ ಪಂಡಂತೂ ಬುದ್ಧಿಗೆ ತಾದಿತೋಜಾವಂತು ಬತ್ತಿಚ್ಚಿನಂಚಿನ ಎನ್ನ ಗೆಜ್ಜೆಗಿರಿತ ಮಣ್ಣತ ಈ ಶ್ರೀಧರ ಪೂಜಾರಿ ಕುಟುಂಬ ಸಂಸಾರಳು ತನ್ನ ಅಪ್ಪೆ ಕಣ್ಣಡು ಕನನುಕ್ಕ ತೀರಂದಿತ್ತಲ್ಲ ಭಯಪಟ್ಟರ್ ಚಪ್ಪೆ ನಿಗ್ಲೆನ್ನ ಭಕ್ತಿಗೆ ಒಲಿತಿ ನಾನು ನಿಗ್ಲೆ ಕುಟುಂಬ ಸಂಸಾರಗೂ ಇನಿವರೆ ಮುಟ್ಟಲ ಇಮ್ಮನು ಪಾಪಾತು ಕೊರತೆ ನೆನತಿಕಲ್ಲು ಪೆಜಪಾತು ಕೊರತೆ ಎನ್ನ ಕುಲ್ಲಿ ಸಂಸಾರೊಳಗೆ ನನ್ನ ಆ ಪಾಪ ಪಾಡ್ದ ಕೈಸಂಗ ಕಟ್ಟು ನಾವು ವ್ಯವಹಾರ ನಿಗ್ಲ ಕೈಟ್ ನಡಪಾತು ಕೊರಿಯ ಕುಲ್ಲೆರ ಗೊಂಜಿ ಬೂಡುತ್ತ ವಿಚಾರಣ ಮಲ್ತೊಂದು ನಾಡೆಗೆ ಅಪ್ಪೆ ಜುಮಾದಿ ನೀನನ್ನ ಸಂರಕ್ಷಣೆ ಮಲ್ತೊಂದು ಎಂಕ್ಲಿನ ಕಾತೊಂದು ಬಲ ಅಪ್ಪೆ ನಿಗ್ಲ 10 ವಿರಲ್ತ ಮಣ್ಣಾನೆ ಮಲ್ತೊಂಡರೆ ಎನಿಕಾನಗ ನಿಗ್ಲ ಮೆಕ್ಕಿಪ್ಪಲ್ಲರತೆ ಒಂಜುವಾರ ಕುಟುಂಬ ಕನ್ನಡ ದುಃಖದ ಇರಂತೋ ಅಪ್ಪೆ ಎಂಕ್ಲಿಗೆ ವಿಷತ್ತ ಮಿರೇನ ಕೊರಡಪ್ಪೆ ಅಮೃತದ ಮಿರೇನ ಎಂಕ್ಲಿಗೆ ಕೊರ್ಲಾಂದ ನನ್ ನಿಗ್ಲ ತರೆ ತಗ್ಗಾದ ಬೆರಿದು ಬಗ್ಗಾದ ಕೊಟ್ಟು ನಂಚಿನ ಎಳ್ಳೆ ಪೊರ್ತೊಂದು ಅದ ಶ್ರೀಧರ ಪೂಜಾರಿ ಆಬಡೆ ಇನಿಕಾನಗ ಈ ಸಂಸಾರ ಏನನ್ನ ನಂಬು ನಾಡಿಗೆ ಎಂಬುನು ಕೊರಂತು ಬೈದೆ ನನ್ನ ದುಂಬುಗಳ ಒವ್ವೆ ಒಂಜಿ ಕುಂದು ಕೊರಂದೆ ಬರಂದಿ ಲೆಕ್ಕ ಪೋಯಿನಲ್ಪ ಬತ್ತಿನಲ್ಪ ದುಂಬು ಸಂಗೀತ ಪಿರೋ ಪಾಸಾಡಿ ಆಪೆ ಪಾಡಿಗಂದ ಅಲಿ ಅಂತ ಲೆಕ್ಕ ಶ್ರೀಧರ ಪೂಜಾರಿ ಕುಟುಂಬ ಸಂಸಾರಗೂ ಅಪ್ಪೆ ಜೂಮಾದಿ ಬೆರಿತಾಂಗುಂತದು ಕಾಪು ಅಲಿಗೆ ಅಂದ್ ನಂಬೊಲ್ಲೆ ಎಲ್ಲ ಸಂಚಾ ತಂತಿರ್ತಾರೆ ತುಂಬಾಪಿ ಬೇಲೆ ಇನಿಕಾನಗ ಸಿರಿ ಸಿಂಗಾರಡು ಉಂಡಾವುಡು ನಂಡ ಎನ್ನ ಗೆಜ್ಜೆಗೆರಿತ ಮಣ್ಣುತ 10 ಕುಟುಂಬ ಸಂಸಾರಲು ಎನ್ನ ಆಡಳಿತ ಸಮಿತಿತ ಸಂಸಾರಲು ಪತ್ತಪ್ಪೆ ಜೋಕುಲು ಏಕರಾಸಿಡು ಉಂತುತ್ತು ತರೆಕೊಂಜಿ ಮುಂಡಾಸಿ ಕಟ್ಟದು ಎನ್ನ ಬಲಪಾಗಡು ಉಂತರ ನೆನವರಿಗೆ ಮಲ್ತು ಕೊರ್ಪರ ತಂತಿರ್ತಾರ ಗಾಳಿ ಬದ್ದು ಪತ್ತೆರಿಗೆ ಸಂಸಾರ
ಆಬಡ ತಂತಿರ್ತಾರೆ ಇನಿಖಾನಗ ಗೆಜ್ಜೆಗಿರಿ ಎಂದು ಪನ್ಪನಂಚಿನ ಪುದರೆ ಆನಿತ ಕಾಲಡು ಶ್ರೀಧರ ಪೂಜಾರಿ ಕುಟುಂಬ ಸಂಸಾರಲು ಏಕರಾಸಿರಿ ಸೇರೊಂಡೆರು ಕುಂಬಳೆ ಸೀಮೆ ಕಟ್ಟೆಕಟ್ಟಲೆ ಪ್ರಕಾರವಾತ ಗೆಜ್ಜೆಗಿರಿತ ನಂದನ ಪಿತ್ತಲ ಮೂಲ ಪನ್ಪನಂಚಿನ ಬಲ್ಲಾಲ ಕಾಲದ ಮೌತ ಈ ಮನ್ನಡಿ ಎಂಚ ಧರ್ಮವ ನೆನೆತು ಬರಡ ಆ ಸಿರಿಸಿಂಗಾರುಡಿ ಎಂಚ ದೈವನು ಉಂಡು ಮಲ್ಪೋಡ ಆ ಪ್ರಕಾರವಾತ ಉಂಡು ಮಲ್ತೊಂದು ಬತ್ತಿನ ಕಾಲಘಟ್ಟ ಒಂಜಿಗಳಿಗೆ ನಂದ ಐಡ್ದು ಬಕ್ಕ ಧರ್ಮ ಉಂಡಿಗೆ ಮೂಲು ಖಾಲಿ ಶ್ರೀಧರ ಪೂಜಾರಿ ಕುಟುಂಬ ಸಂಸಾರಗೂ ಮಾತ್ರ ಈ ಧರ್ಮದ ಮಣ್ಣೆ ಇಡೀ ವೈದ್ಯ ಕುಟುಂಬಗೂ ಬತ್ತಿನ ಅಂದ್ ಬತ್ತು ಬೆರಳತ ಒಂದಾನೆ ಮಲ್ತೊಂಬತ್ತು ಇಂಚಿನ ಕಟ್ಟೆ ಕಟ್ಲೆ ಅತ ತಂತಿರ್ತಾರೆ ಶ್ರೀಧರ ಪೂಜಾರಿ ಆ ನೆನವರಿಗೆ ಮಲ್ತೊನ್ನೆ ಪ್ರಕಾರ ಇನಿ ಪತ್ತಪ್ಪಿ ಜೋಕುಲು ಗಟ್ಟದ ಮುದಲಿಡಿದ ಸಮುದ್ರ ಕರೆಮುಟ್ಟ ನೆನವರಿಗೆ ಮಲ್ತೊಂಡಿರಿ ತಾನು ಬೆಂದಿನ ಕಿಂಚಿತ್ತೆಯನ್ನ ಅಪ್ಪೆ ಜೂಮಾದಿಗಳ ಸಪರಿವಾರ ದೈವಳಿಗಳ ಆಂದ ಮನಟ ನೆನವರಿಗೆ ಮಲ್ತೊಂಡಿರಿ ಆ ಉಡಲ ಬತ್ತಿಗೂ ಮೋಕಿಡ ಅರ್ಲದ ಬತ್ತನಂಚಿನ ಏನ ಅಪ್ಪೆ ಪೆದಿಯಪ್ಪ ಇನಿವರೆ ಮುಟ್ಟಲ ಸರ್ವ ರೀತಿಯ ಕಾತೊಂದು ಬತ್ತನಾಡಿಗೆ ಕಾತೊಂದು ಬತ್ತ ತಾನ್ನ ಇನಿ ಈ ಕಾಲಗಾನಗ ಅಪ್ಪೆ ಜೂಮಾದಿ ಇನಿ ಪೊರ್ತು ತತ್ತಲ್ಲ ಮೂತ ತತ್ತೇಜಿ ಇನಿ ಪೊರ್ತುಗಾನಗ ಆಪಿನ ಕಟ್ಟೆ ಸೇವೆ ಅವೇ ಪ್ರಕಾರವಾದ ಆಪ್ತು ಬರಡು ಸ್ವಾಮಿ ದೈವನ ನಿಕ್ಕಾನಗ ನನ್ನ ಭೂಪುಷ್ಪ ಸಿಂಗಾರುಡು ನೇನು ಉಂಡು ಮಲ್ತೊನ್ಬಾ ಎಂಕ್ಲೆ ಉವೇ ನೋವುನೋಗಿರಿತ ಇಲ್ಲಿ ಕಡಮರಾಜ ಕಡ್ಕೊಡ್ತು ಸ್ವಾಮಿ ಅಪ್ಪೆ ಜೂಮಾದಿಯೇ ನೆನವರಿಗೆ ಮಲ್ತೊಂಬತ್ತಿಂಚಿನ 10 ಕುಟುಂಬ ಸಂಸಾರಗಳು ಎನ್ನ 10 ಕುಟುಂಬ ಸಂಸಾರಗಳು ಇನಿವರೆ ಮುಟ್ಟ ಅಧರ್ಮನು ಬಯಕನಕಲತ್ತೆ ಅಸತ್ಯನು ಬಯಕನಕಲತ್ತೆ ಅನ್ಯಾಯನು ಬಯಕನಕಲತ್ತೆ ಆ ಸಂಸಾರಗಳು ಉಡಲಿಡೆ ಅಪ್ಪೆ ಜೂಮಾದಿ ಉರ್ತಿ ಉಲ್ಲಲಿಗೆ ಏನು ತಪ್ಪು ನುಡಿ ಎಂದಿತ್ತಂಡ ಅಪ್ಪೆ ಜೂಮಾದಿಗೆ ದ್ರೋಹ ಆವುಗೆ ಎಂದು ಪನ್ಪುನಾಡೆ ಮುಟ್ಟಲ ಇನಿವರೆ ಮುಟ್ಟಲ ಅಗ್ಲೆನ ನಾಲಗಿಡೆ ಸತ್ಯನೇ ನೆನವರಿಗೆ ಮಲ್ತುಕೊರ್ ನಂಚಿನ ಏಳು ಕಟ್ಲೆ ಅಂತಿರ್ತಾರೆ ಇನಿಖಾನಗ ಮಂಟಿಗೊಂಜಿ ಮುಂಡಾಸಿ ಕಟ್ಟಂತು ಸ್ವಾಮಿ ಅಪ್ಪೆ ಜೂಮಾದಿಯೇ ನಿಕ್ಕ ತರೆತಗ್ಗಾದು ಬೆರಿತಗ್ಗಾದು ಕನ್ನಡ ಕನ್ನದುಕ್ಕ ದಿಡೊಂದಪ್ಪ ನಿನ್ನ ಸಿರಿಮಿರ ಪೇರು ಎಂಕ್ಲೆಗೆ ನಿನ್ನ ಮೋವದ ಜಕ್ಕಿಲಿಟ್ಟು ಪಾಡುತ್ತೆ ಎಂಕ್ಲ ಇಡೀ ಬೈದ್ಯ ಕುಟುಂಬ ಸಂಸಾರಗಳು ಏರುಲ್ಲೆರಾ ಆ ಏಕರಾಸಿ ಅಕ್ಲೇನ ಮಾತೆನ್ನ ಗೆಜ್ಜೆಗಿರಿತ ಮಂಡಗೆ ಲೆತ್ತೊಂದು ಬಲಪ್ಪ ಈ ಲೆತ್ತೊಂದು ಬರಡುಂದಾಂಡ ಈ ಎಂಕ್ಲಿಗೆ ಅನುಗ್ರಹ ಮಲ್ಪುಲ ಲೆತ್ತೊಂದು ಬರ್ಪಿನ ಬೇಲೆನ ಎಂಕುಲ ಮಲ್ಪು ಅಂದು ಪಂಡಿತ ತರೆತಗ್ಗಾ ತುಂತಿನಂಚಿನ 10 ಸಂಸಾರಗಳು ಅತ ಆಪಡೆ ಇನಿಕ್ಕಾನಗ ಆಡಳಿತ ಮಂಡಳಿ ಜಾತ್ರೋತ್ಸವ ಮಂಡಳಿ ಸಮಿತಿ ಮರ್ಪುನ ಕಟ್ಟುಕಟ್ಲೆ ಕೂಟನು ಕಟ್ಟೊಂದು ಇನಿಕ್ಕಾನಗ ಧರ್ಮನು ದೆತ್ತು ಪತ್ತಿಯರೇ ಈ ಮಣ್ಣೆಡೆ ಧರ್ಮನು ದೆತ್ತೊಡನ ಅಂಡ ಖಾಲಿ ಎಂಕಲು ಮಾತ್ರ ತಿಂದಂಡ ಯಾರಂದೇ 10 ಕುಟುಂಬ ಸಂಸಾರಗಳು ಧರ್ಮನು ದೆತ್ತನೋಡು ಅನ್ನದಾನದ ಸೇವೆಲ ನಡಪಾವಡು ಆ ಪ್ರಕಾರವಾತ ಪರಪ್ಪಿ ಪಿಜಿನಿಡಿತ ರಾಪಿ ಪಕ್ಕಿ ಹೊರೆ ಮುಟ್ಟಲ ಧರ್ಮದೇಗಿಡು ಬರಡು ಬಂದದ ನಿಖಲ 10 ವಿರಳತ ಬಂದಾನೆತ್ತ ಎಂಚ ನಡಬೈಲು ಕುಟುಂಬ ಸಂಸಾರ ಅವಡೆ ಇನಿಕ್ಕಾನಗ 10 ಕುಟುಂಬ ಸಂಸಾರಗಳು ಇನಿ ಕನ್ನಡ ಕನದುಕ್ಕದಿಡೊಂದು ಅಪ್ಪೇ ಏರ್ಲ ಇಜ್ಜೇರಿ ಎಂಕ್ಲಿನ ಬೇರೆ ತಾಂಗೋಪುರ ಈ ಒರ್ತ್ಯಪ್ಪೇ ಎಂದು ಪೋಯಿ ನಂಚಿನ ಸಂಸಾರಗಳು ಇನಿ 400 ಪೋತು 4 ತಿರ್ಗಣ ನಿತ್ತಲ್ಲ ಎನ್ನ ಮೈಮೇನು ಕೊಂಡಾಡು ನಂಚ ಅಪ್ಪೆ ಜೂಮಾತಿ ಎಂಕ್ಲಿನ ಬೆರಿತಾಂಗುಳ್ಳಲ್ಗೆ ನೀರಿವರೆ ಮುಟ್ಟನಿಗ್ಲನ್ನ 4 ತಕ್ಕಡಿಟ್ಟು ಮುಳಿಯಾತ್ ಕೊರ್ಪಾತು ಕೊರ್ತೆ ಅತ್ತ ಇನಿಕ್ಕಾನಗ ಮುಲ್ಪ ಬತ್ತ ನೆನವರಿಗೆ ಮಲ್ತೊಂಡರೆ ಭಯಪಟ್ಟೊಡ್ಚಿನಿ ಧರ್ಮದ ಮಣ್ಣಿಡ ಧರ್ಮನು ಬಳುಪಾವೆ ತಂದೆ ಅಧರ್ಮನು ಉಂಡು ಮಲ್ಪಾಯ 4 ಕೈಟ್ 24 ಆಯುಧಲಿನ 11 ಈ ಲೋಕಗೂ ಜತ್ತು ಬತ್ತಿನ ಮಾಯ ಮಾತ್ರಗಳ ಉಂಡಾಯಿನ ಸತ್ಯ ಏರೆಂದು ಕೇಂಡ ಏನ ಅಪ್ಪೆ ಜೂಮಾದಿ ತಂತಿರ್ತಾರೆ ಇನಿಕ್ಕಾನಗ ಎನ್ನ ಸಂಸಾರಗಳು ತರೆತಗ್ಗ ಒಂದಿರೆ ಭಯಪಟ್ಟೊಚ್ಚಿ ವಾ ರೀತಿಲ ಒವ್ವೆ ಒಂಜಿ ಕುಂದು ಕೊರಂದೆ ಬರಂದೆಲೆಕ ಪಾಡಿಕಂದ ಅಲಿಯಂದಲೆಕ ಮುಡಿತು ಪೂ ಬಾಡಂದೆಲೆಕ ಮುಂಡದ ಮುಂಟೆಸ್ತನ ಕುಲ್ಲುತಿ ಪನ್ನೆ ಸಂಸಾರಲೆಗಾವಡು ನಿಖಲು ಮಲ್ಪಿಂಚಿ ವ್ಯವಹಾರಗಾವಡು ನಿಖಲು ಮಲ್ಪಿಂಚಿ ಸ್ಥಾನಾರ ಮನೆಗಳಾವಡು ಒವ್ವೆ ಒಂಜಿ ಕುಂದು ಕೊರಂದೆ ಬರಂದೆಲೆಕ ಅಪ್ಪೆ ಜೂಮಾತಿ ಬೆರಿತಾಂಗುಂದು ಕಾಪೋಲಿಗೆ ನಂಬೊಲ್ಲೆ ತಂತಿರ್ತಾರೆ ಪೂರ್ವ ಕಟ್ಟಲೆ ಪ್ರಕಾರವಾತೆ ಈ ಗೆಜ್ಜೆಗಿರಿ ನಂದನ ಮಿತ್ತಿಲ ತಮನ್ನಡೆ ಎನ್ನ ತಂತಿರ್ತಾರು ಕುಟುಂಬ ಸಂಸಾರ ಶ್ರೀಧರ ಪೂಜಾರಿ ಕುಟುಂಬ ಸಂಸಾರ ಎನ್ನ ಆಡಳಿತ ಮಂಡಳಿ ಜಾತ್ರೋತ್ಸವ ಸಮಿತಿ ತಕ್ಲೆನೆತ್ತಿ ವಿವರ ಮಲ್ತಲೆ ಕಾಂಡಿ ಅಪಗಂಡ ದೇಶಗೊಂಜಿ ಕಾಟೆ ದೇಶಗೊಂಜಿ ಭಾಷೆ ಅದ ಅಪಗ ಮಾಯ ಇನಿ ಸಿರಿಸಿಂಗಾರಟು ಎಲ್ಲಿ ಪುರ್ತರು ಉಂಡಾಯಿನಂಚಿನ ಪುರ್ತು ತಾನಿಗೆ ಪರ್ಮಾಲೆ ಮೂಜೂರು ಪನ್ಪ್ರ ಬಲ್ಲಾಲ ಕಾಲತ ಮೌತ ಪರ್ಮಾಲೆ ಮೂಜೂರು ತೊಲೈಡೆ ಇನಿ ಆ ನೆಲ್ಲಿಕ್ಕಲ ಬೊಳ್ಳಿಪಾಡಿ ಮೂಡಾಯರು ಗೊತ್ತು ಪಡೆಕಾಯರು ಗೊತ್ತು ಇನಿ ಸಜಂಕಾಡಿ ಬಾರಿಕೆ ಕೊಯ್ಲ ಬಾರಿಕೆ ಆ ಅಣಿಲೆ ಬಾರಿಕೆ ಕುತ್ಕಾಡಿ ಬಾರಿಕೆದ ಕುಟುಂಬ ಸಂಸಾರ ಬಲ್ಲೆತ್ತಿವರ ಮಲ್ತೆರಿಗೆನಾ ಅನಿಲ ಬಾರಿಕೆ
ಇನಿ ಅನಿಲೆ ಬಾರಿಕೆ ಬಲ್ಪನ ಬಲ್ಲಾಲ ಕಲತ ಬಹುತಂತ್ರಿದ್ದಾರೆ ಇನಿಕಾನಗ ಇರುವೆರುಲ್ಲ ಆಗ್ಲಿ ನಡಟೆ ಇನಿ ಧರ್ಮದ ದೆಪ್ಪಾತ್ ಕೊರ್ತೆ ಇನಿ ಕಡೆ ತುಂಡು ತರೆ ಕೊರ್ಪಾತ್ ಸಂಸಾರದ ಕೈಟಿ ಇನಿ ಲೆಪ್ಪು ವಿವರ ಮಲ್ತೊಂಚಿನ ವಿಚಾರ ಅದ ಇನಿಕಾನಗ ಅನಿಲೆ ಬಾರಿಕೆ ಬಲ್ಪನ ನಿಖಿಲ ಮೇಕೆ ಪಾಲೆ ಸಮ್ಮಲರುತ್ತ ಉಚಿಬಾರ ಕುಟುಂಬ ಈ ಪರ್ಮಾಲೆ ಮೂಜಿತ ಉಲೈಟ್ ದಾನ್ನ ಇನಿ ವೈದ್ಯ ಕುಟುಂಬ ಸಂಸಾರಗಳು ದೆತ್ತು ಬತ್ತಿ ಬೇಲ ಧರ್ಮದ ಬೇಲೆ ಬತ್ತಿರಿಗೆ ಎಂಕಲೈನಿ ಗುತ್ತದ ಸಂಸಾರ ಭಾರತದ ಸಂಸಾರ ಆಡಿಗೆ ನೆನವರಿಗೆ ಮಲ್ಪಡು ಪಂಪಂಚಿನ ವಿಚಾರ ಅಪ್ಪ ಈ ಪುರ್ತಗಾನಗ ನೆನವರಿಗೆ ಮಲ್ತಿಡ ಅನೇಕ ಹೆಚ್ಚಕಮ್ಮಿನ ಕಡಮರಾಜ ಕಡಪುಡ್ತು ಕೊರುವೆ ಈ ತತ್ತಿಗೆ ನನ್ನ 100,000 ಕಾಲ ಬಿಟ್ಟಲ ಅಪ್ಪ ಜೂಮಾದಿರಿಗ ಬೆರಿತಾಂಗುಂತದ ಕಾಪುವರಿಗೆ ನಂಬೊಲ್ಲೆ ಉತ್ತರಗನಕ್ಲೆ ಎಲ್ಲೆ ತಾನಿಗೆ ಗೆಜ್ಜೆಗಿರಿತ ಮನೆಗೆ ಕೊರತೆ ಬರ್ರ ಬಲ್ಲೆತ್ತ ತಂದಿರ್ತಾರೆ ನಾನ ಪರ್ಮಾಲೆ ಮೂಜೂರು ತಲೆ ಕ್ಲಬ್ ಸೇರಿಯಾಗೆ ಲೆತ್ತಿ ಜಾರಿಂದ ಬರೀರ ಬಲ್ಲೆತ್ತ ಸಮದಾರಿಕೆತ್ತ ಆಬಡೆ ಬಂದಿರ್ತಾರೆ ಇನಿಕಾನಗ ಬಲ್ಲಾಲ ಕಾಲತ ಮೌತ ಎನ್ನ ಈ ನಡೆಟ್ಟಿ ಬಲ್ಲಾಲ ಕಾಲತ ಮೌತ ಅಬ್ಬಗ ಕಟ್ಟುಕಟ್ಟಲೆ ಪ್ರಕಾರವಾತೆ ಎನ್ನ ಕುಂಬಳೆ ಮೂಜಿ 1000 ಸೀಮೆ ತವುಲೈಟ್ ಎನ್ನ ಆದಿಪುತ್ರ ಕೊಟ್ಟೆ ಕೋಟೆಕಾರ ನಂದ್ರಾಡಿ ಬಾರಿಕೆ ಬಲ್ಪುರಂಚಿನ ನಾಲಿಲ್ಲದ ಸಂಸಾರ ಅಂದಲ್ಲ ಅಲ್ಪ ಸ್ಥಾನರ ಮನೆಡಿ ಎನ್ನ ಆಚಾರ ಪಟ್ಟಣ ಸಂಸಾರಗಳು ಏನೇವರೆ ಮುಟ್ಟ ಈ ನಡೆ ಕೋರ್ಮೆ ತಂದಿತ್ತೇನೆ ಅಪ್ಪಗ ಎನ್ನ ಸೀಮೆ ಇಡ್ತೆ ಆಚಾರ ಪಟ್ಟಣ ಸಾರಬೀರು ಸಂಸಾರ ವೈದ್ಯ ಕುಟುಂಬ ಸಂಸಾರ ಇಲ್ಲ ಏರ್ಲ ನೆನವರಿಗೆ ಮಲ್ತಿರಿಗೆನಾ ಪೂಜಾರಿ ಕಾಲತ ಮೌತ ಇರಿ ಆ ನೆಕ್ಕರಾಜವರ್ಮನ ವಲ್ಲಾಲ ಕಾಲತ ಮೌತ ಇನಿಕಾನಗ ಈ ಗೆಜ್ಜೆಗಿರಿ ನಂದನ ಬೆತ್ತರದ ಮನ್ನ ಗೋರ್ಮೆ ತೊಂಡರೆ ಭಯಪಟ್ಟೊಚ್ಚಿ ಸಂಸಾರಳಿನಿ ಇನಿಕಾನಗ ನೆನವರಿಗೆ ಮಲ್ತನಡಿ ಏನ್ ಹೆಚ್ಚಕಮ್ಮಿನ ಕಡಮರಾಜಿ ಕಡಪುರ್ತು ಕೊರತು ಏನ ಆಚಾರ ಪಟ್ಟತ್ತು ಕೊರತೆ ಎನ್ನ ಸಂಸಾರನು ಭಯಪಟ್ಟೊಡ್ಚಿ ನಿಖಿಲ ಮೆಕ್ಕಿಪ್ಪಲ್ಲೆ ಸಮ್ಮಲರದು ಒಂಜಿವಾರ ಕುಟುಂಬ ಗಾನೆಗಿನ ಗೆಜ್ಜೆಗಿರಿತ ಮನ್ನೆಗೆ ಬತ್ತಗೆ ಎಂಗ್ಲಿಗೆ ಮರ್ಯಾದೀಚಿಗೆ ಮಾನಾತಿಗೆ ಇಚ್ಚಾಗೆ ಅದು ಬಂದದ್ದು ಕೊರಪ್ಪ ಅಲ್ಪ ಏನು ಹೊರಪಾತ್ ಕೊರವಾಯ ಅಪ್ಪೆ ಜೂಮಾದಿ ಏಪ ಇತ್ತನ ನಿತ್ತಲ್ಲ ಆ ಎನ್ನ ವೈದ್ಯ ಕುಟುಂಬ ಸಂಸಾರದ ಉಡಲಿಟ ಅರ್ಲೊಂದು ಬತ್ತಿನಂಚಿನ ಸಂಸಾರ ಅದ ಪೂಜಾರಿ ಆವಡೆ ಇನಿಕಾನಗೆ ಎನ್ನ ಸಂಸಾರಳಿನಿ ಆ ಸೀಮೆಡ್ ಈಡೆಗೆ ನೆನವರಿಗೆ ಮಲ್ತಾರೆ ಬತ್ತಿನಲ್ಪ ಪೋಯಿನಲ್ಪ ಏತ ಹೆಚ್ಚಕಮ್ಮಿನ ಕಡಮರಾಜ ಕಡ್ಕೊಟ್ಟು ಕೊರ್ತು ಈ ತತ್ತಿಗೆ 100,000 ಕಾಲ ಬಿಟ್ಟಲ ಅಪ್ಪೆ ಜೂಮಾತಿ ಬೆರಿತಾಂಗುಂತದ ಕಾಪೋಲಿಗೆ ನಂಬೊಲ್ಲೆ ಎಂಚ ತಂತಿರ್ತಾರೆ ಸಮದಾರಿಕೆ ಅವಡೆ ಇನಿಕಾನಗ ಬಲ್ಲಾಲ ಕಾಲತ ಮೌತ ಏನೇ ಕಟ್ಟುಕಟ್ಲೆಡೆ ಕೂಡಿ ಸಂವೇರಿ ಇವರ ಮಂತೊನ್ ಅವಂದ ಆವಡೆ ಎನ್ನ ಜೀಟಿಗೆ ಬತ್ತ ಸಂಸಾರಲು ಇನಿಕಾನಗ ಈ ನಡೆಗೆ ಬತ್ತ ಆ ಇರುವಿರುವುಲ್ಲಾಗ್ಲ ಸನ್ನಿಧಾನ ಇದಕ್ಕೆ ಬತ್ತ ನೆನವರಿಗೆ ಮತ್ತಂಡರ್ಲ ನಿಗಲ ಚಾಕ್ರಿನ 4 ರಾಜ್ಯದ ಬುಧರ್ ಬರ್ಪಾತ್ ಕೊರುವಲಿಗೆ ಅಪ್ಪೆ ಜುಮಾತಿ ಬೆರಿತಾಂಗುಂತು ಕಾಪೋಲಿಗೆ ನಂಬೊಲ್ಲೆ ಯಾವಾಗ ಮೇಲ್ ಮಾಡ್ರೆ ಸಂತೋಷ
ಸಂಸಾರ ಮಲ್ಲ ಸಂತೋಷಾಣಿಗೆ ನಂಬೊಲ್ಲೆ ಅವು ಮಲ್ಲ ಸಂತೋಷಾಣಿಗೆ ನಂಬೊಲ್ಲೆ ಅವು ಮಲ್ಲ ಸಂತೋಷಾಣಿಗೆ ನೂರು ಪಾಡಿ ಸಂಸಾರ ನಿಗಲ ಪೋಯಿ 41 ರಾಜ್ಯ ಕೂಡಿ ಸಂಸಾರ ನಿಗಲ ಪೋಯಿ 40 ಕಾಪಾಡ್ಕೊಂಡು ನಂಬೊಲ್ಲೆ ಮಲ್ಲ ಸಂತೋಷಾಣಿಗೆ ನಂಬೊಲ್ಲೆ ಬಂದಿರ್ತಾರ ಇತ್ತೆ ಕಟ್ಟುಕಟ್ಟಲ ಪ್ರಕಾರವಾದ ಈ ಮನ್ನಡಿನಾದ ಅನಾದಿ ಕಾಲದಲ್ಲಿ ಕಟ್ಟುಕಟ್ಟಲೆ ಇನಿವರೆ ಮುಟ್ಟಲ ಇಲ್ಲಿ ಧರ್ಮಬದ್ಧತಾದ ಎನ್ನ ಕೂಡಿ ರಾಜ್ಯನು ವಿವರ ಮಂತ್ರಾಳಿಗೆ ಇತ್ತೆಗಾನಗ ಎನ್ನ ಉಟ್ಟುಕಟ್ಟು ವಿವರ ಮಲ್ಪನಂಚಿನ ವಿವರ ಹೆಚ್ಚ ನಿಧಾನ ಮಲ್ಪಗತ್ತ ವೇಳೆ ಕರೆದುಕೊಂಡ ತಗೊಂತಿರ್ತಾರ ಅಪ್ಪಗ ಕಟ್ಟುಕಟ್ಟಲೆ ಮುಗಿತೊಂಗತ ಎಂಚ ಸಂಸಾರಲು ಅದ ಆವಡೆ ಅಪ್ಪಗ ಪೂರ್ವ ಕಟ್ಟುಕಟ್ಟಲೆ ಪ್ರಕಾರ ಶ್ರೀಧರ ಪೂಜಾರಿ ಎನ್ನ ತಂತ್ರಿತಾರ ಕುಟುಂಬ 100 ಬಾರಿಸ್ ಕುಟುಂಬ ಸಂಸಾರಳುಲ್ಲ ಆ ಸಂಸಾರಗಳಿಗೆ ಕಾಯಿ ಬೊಂಡ ತಿರ್ಗದಿಡೊಲ್ಲೆ ಎನ್ನ ಗುತ್ತು ಬಾರ್ಕಿದಾಗಲೇ ಕಾಯಿ ಬೊಂಡ ತಿರ್ಗದಿಡೊಲ್ಲೆ ಬ್ರಹ್ಮಸಭೆ ಕೈ ಸೇರ್ತಿದ್ದಲ್ಲ ಅಗ್ಲಿಗೆ ಕಾಯಿ ಬೊಂಡ ತಿರ್ಗದಿಡೊಲ್ಲೆ ಅಪಗ ಮೂರ್ತಗೈನ ತೀರ್ಥ ಎನ್ನ ಸಂಸಾರಗಳು ಕೊಂಡಿಕೊಟ್ಟಿಂಚೆ ಐನಕರ್ಕ ಪಂಚಾಮೃತ ಸಂತೋಷ ತೋರ್ಪ ಸಿರಿಗರ ಬಲೆ ಪೂಜಾರಿ ಇಲ್ಲ ಬತ್ತಾನೆ ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ ಮಾತೆ ಮಕ್ಕಳ ಅಮರ ಪ್ರೇಮ ಕಾಲಘಟ್ಟ ಎನ್ನ ಸಂಸಾರ ಶ್ರೀಧರ ಪೂಜಾರಿ ಕೊಂಡು ರಟ್ಟಿಗಾರ ಜೋಡಿ
ಲೋಯ್ ಗಂಧಗಿ ಗೊತ್ತಿರ್ತಾರೆ ಈ ಕಾಲಗಾನಗ ಈ ಗೆಜ್ಜೆಗಿರಿತ ಮನ್ನಡೆ ಪಕ್ಷಾಧಿಪಗಳು ವರ್ಷಾಧಿಪತ್ರಿ ಕಾಲಾಧಿಪತ್ರು ವರ್ಷಪತ್ರ ಕಾಪಿಚ್ಚಿ ಕಟ್ಟೆ ಸೇವೆಗಳನ್ನ ಇನ್ನವರಿಗೆ ಮಂತೊಂದಿತ್ತಲ್ಲ ಹೊಸತನ ತೋಡೆಯ ಪರತಿನಿಗೆ ಪಾಯ ಮನ್ಪಿರಂಚಿನ ನಂಬುಳಿ ಗಿಡುವರಿಯೊಂದು ಪತ್ರ ಸತ್ಯ ಅಪಗಂಡ ನಿಗಲ ಕಟ್ಟಲೆಗೆ ಕುಂದುಕರ್ರ ಬರಲ್ಲ ಸ್ವಾಮಿ ಅಪ್ಪ ಜುಮಾದಿಯೇ ಇನಿವರೆ ಮೊಟ್ಟ ಎನ್ನ ಕೈಟನಿಗೆ ಪ್ರತಿಷ್ಠಾಪನೆ ಮಲ್ಪನ ಅವಳವಡೆ ಓಮ ಪೂಜೆ ಮಲ್ಪನಾಲ ಅವಳು ಉಭಯ ಒಂಜಿ ಕುಂದುಕೊರತೆ ಬರ್ರ ಬಿಡ್ತಿಜಾರಪ್ಪ ನಾನು ತುಂಬುಗಳ ಬರಿಯರು ಬಿಡಂದಿ ಲೆಕ್ಕ ಒಂಜಿ ಅಭಯತ ನುಡಿಲ ಧೈರ್ಯತನು ಗಂಧ ಪೂಜೆ ಕೋರ್ಲೆ ಬಂದ ಬತ್ತ ಬಂದಾನೆ ಅತ ಎನಿಕಾನಗ ತಂತ್ರಿತಾರ ಕುಟುಂಬ ಸಂಸಾರ ನಿಗಲ 10 ಕುಟುಂಬ ಸಂಸಾರಗಳು ಏಕರಾಶಿರುಂತೊಂದು ಗೆಜ್ಜೆಗಿರಿತ ಮಣ್ಣೆಡೆ ನಡತು ಬರ್ಪುಣ ಕಟ್ಟುಕಟ್ಲೆ ಹೋಗುಂಡ ಅವ ನೆನವರಿಗೆ ಮತ್ತೊಂದು ಪತ್ತಿನಾಡೆಗ ಆಂಡೆ ಅಪ್ಪಗ ನಾನ ಎಲಂಜಿವರೆ ಮುಟ್ಟ ಆಪಿನಂಚಿನ ಕಟ್ಟುಕಟ್ಲೆ ಆ ಆಚಾರ ವಿಚಾರಗಳು ಹೋವು ಇದೆ ಗೆಜ್ಜೆಗಿರಿತ ಮಣ್ಣೆಡೆ ಬತ್ತನಿಗೆ ಅಪ್ಪಗ ಕುಂಬಳೆ ಸೀಮೆ ಕಟ್ಟುಕಟ್ಟಲ ಪ್ರಕಾರದ ಇನಿವರೆ ಬರ ಕಟ್ಟಿರುವರಿಪ ಒಂದು ಬತ್ತಿನ ಸತ್ಯ ಅನ್ನದಿತ್ತಲ್ಲ ಸ್ವಾಮಿ ಅಪ್ಪೆ ಜೂಮಾದಿಯೇ ಎಂಕಲು ಮಲ್ತಿನ ಬೇಲೆ ತಪ್ಪ ಈ ಜ್ಞಾನುಡು ಪುಟ್ಟಾಯಿಂಚಿನ ಜ್ಞಾನದ ಬಂಡಾರುಡಿತ್ತಿನಂಚಿನ ಬೇಲಡಿ ಎಂಕಲ ಬೆಂದೊಂದುಲ್ಲಪ್ಪ ಎಂಕ್ಲೆನ ಇನಿ ವಾ ರೀತಿದ ನೆತ್ತೇರು ಉಂಡ ಐನ ಬೆಗರು ಮಲ್ತದೆ ನಿನ್ನ ಈ ಮಟ್ಟಲ್ಲಿ ಎಂಕ್ಲ ಬೆನ್ನಿ ಬೆಂದೊಂದುಲ್ಲಪ್ಪ ಎಂಕ್ಲೆ ಕುರಿತು ಕೊರತೆ ಮಂತಿಲಕ್ಕ ಬರಂದಿಲಕ್ಕನಿ ಕಾಪುದಿದ್ದು ಕಾತೊಂದು ಬಲ ಬತ್ತಿನ ಬತ್ತುವರೆದು ಬಂದಾನೆ ಅದ ಇನಿಕ್ಕಾನಗ ಎನ್ನ ಸಂಸಾರ ದಿತ್ವತ್ತು ಕೆಲಸ ಆ ಗೆಜ್ಜೆಗಿರಿದ ಮಣ್ಣಿಡೆ ನಂದನ ಬಿದ್ದಿರದ ಮಣ್ಣಿಡೆ ಇನಿ ಆ ಬೆದ್ರದ ಪಿಲಿಚಂಜಿನ ನೆನವರಿಗೆ ಮತ್ತು ಬತ್ತಿನ ಸಂಸಾರ ಇನಿವರೆ ಮುಟ್ಟಲ ಒವ್ವೆ ಒಂಜಿ ಗುತ್ತು ಸಂಸಾರ ಪೋಯಿನ ಬತ್ತಿನ ನಾನೂರು ಅಂಚೆಗೆ ಎಂದು ಪನ್ಪಾತ್ ಕೊರ್ತುಜಿ ಒಂದು ಇಂಚನಿಗೆ ಎಂದು ಪನ್ಪಾತ್ ಕೊರತೆ ಅತ ಒಂದು ಇಂಚನಿಗೆ ಒಂದು ಕಟ್ಟಿಗೆ ಈ ಮಣ್ಣದ ಧರ್ಮಗೆ ಈ ಮಣ್ಣದ ಸತ್ಯಗೆ ಐನ ಮಲ್ಪಾಯಿನ ಈಯಪ್ಪ ಮಲ್ತಿನ ಏರೆಂದು ಕೇಂಡ ಯಾರು ಬೆಂದಡೆ ಮಣ್ಣೆತ್ತಿಚ್ಚಿ ಧರ್ಮದ ಮಣ್ಣಿನ ನೆಲವರಿಗೆ ಮಲ್ಕೊಂಡ್ಬಂದಿಚ್ಚಿನ ಏನು ಸುರಂತೆ ಪಲ್ಪನಂಚಿನ ಪೊಲಪುರು ದಿನ ನಾಡು ರಾಜ್ಯ ತಿಂತಾರ ಕುಟುಂಬ ಸಂಸಾರ ಆ ಶಿವದೇವರಿಗೆ ಬೆಚ್ಚಾಯಿ ನಂಚಿನ ತಂದೆ ಕುಟುಂಬ ಸಂಸಾರ ಅಪ್ಪಗ ಆನಂದ ರೂಪುನಂಚಿನ ಹೊರಲ ಏಳ್ಳೆ ಕೊತ್ತಡು ಎಂಕ್ಲಿಗೆ ನೆನವರಿಗೆ ಮಾತನಾಡಿ ಕೋಯಿನನ್ನು ಬತ್ತಿನ ಒವ್ವೆ ಒಂದು ಮುಂದೆ ತೊರಂದ ಬರಂದಿರಕ ಈ ತತ್ತಿಗೆ ಸತ ಸಾವಿರ ಕಾಲವರೆ ಮುಟ್ಟಲ ಈ ಗೆಜ್ಜೆಗಿರಿತ ಮಣ್ಣಿಗೆ ಸಾಕಿ ಕುಟುಂಬ ಸಂಸಾರ ಎಡೆಗೆ ಬರ್ತದ ಒಂಜಿ ಅಭಯತ ನುಡಿಲ ಗಂಧ ಮುಲ್ಲೆಲ್ಲ ಪತ್ತು ನಲ್ಪ ಅಪ್ಪೆ ಜೂಮಾತಿ ಬೆರಿಕ ಒಂದು ಉಳ್ಳಲ್ಗೆ ಕಾಪುವಲ್ಗೆ ಋತುಬರಿಕೆ ಪೂಜೆ ಅಪ್ಪೆ ಪಂಚಜೂಮಾದಿ ಆ ಮನ್ನಡೆ ಧರ್ಮದ ಮನ್ನಡೆ ಕೊರ್ಪುನ ನುಡಿಕಟ್ಟೆ ಅಭಯದ ನುಡಿ ಬೇತಾಪು ಇನಿ ಗೆಜ್ಜೆಗಿರಿತ ಮಣ್ಣಿಗೆ ಬರಡು ಆ ನಿಖರನ ಒಂಜಿ ಚಾಕಿರಿ ಹೋಗುಂಡ ಆ ಚಾಕಿರಿನ ಮತ್ತೊಂದು ಬರ್ಪಪ್ಪೆ ನಿಂಕೇನ ಉಂಡಲಿದೆ ಅಪ್ಪೆ ಜುಮಾದಿ ಆದ ನೆನವರಿಗೆ ಮತ್ತೊಂದಿತ್ತಲ್ಲ ಇನಿಕಾನಗ ತಾನ್ನ ಕಟ್ಟೆ ಕಟ್ಟಲೆ ಉಂಡು ಆ ಕಟ್ಟೆ ಕಟ್ಟಲೆ ಪ್ರಕಾರವಾದ ಇನ್ನು ಚಾಕಿರಿ ಮತ್ತೊಂದು ಬರ್ಪಪ್ಪೆ
ಬೇ ಸಂಸಾರ ಇನಿಕಾನಗೆ ಏಳು ಪ್ರಾಯ ಬಸವನಡಿಗೆ ರಾಜ್ಯ ಚಿಕ್ಕುದರ್ ಬರ್ಪಾತ್ ಕೊರುವೆ ನಂಬಲ್ಲ ಅವಮಲ್ಲ ಸಂತೋಷಾಣಿಗೆ ಪೋಯಿ 41 ಗೌರ್ಮೆಂಟ್ ಕಾಪಾಡ್ಕೊರುವೆ ನಂಬಲ್ಲೆ ಅವಮಲ್ಲ ಸಂತೋಷಾಣಿಗೆ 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 ನಂಬಲ್ಲೆ ಸಂತೋಷಾಣಿಗೆ ನಂಬಲ್ಲೆ ಅವಮಲ್ಲ ಸಂತೋಷಾಣಿಗೆ ಕಾಪಾಡಿಗೆ ನಂಬಲ್ಲೆ ಅವಮಲ್ಲ ಸಂತೋಷಾಣಿ ಸಾಕಿದ ಕಾಪಾಡ್ಕೊರುವೆ ನಂಬಲ್ಲೆ ಅವಮಲ್ಲ ಸಂತೋಷಾಂಡೆ ನೂಲು ಪಾಡಿ ಸಂಸಾರ ಮಲ್ಲ ಸಂತೋಷಾಂಡ ನಿಗಲು ಮಂತಿಂಚಿನ ಚಾಕರಿಡೆ ಉಪಯೋಜನ ಉನುಗಿನ ಬರಂದಲೆಕ ನಿಗಲು ಬೀಚ್ ನೀರಾವಡು ಕುತ್ತಿಂಚ ದಲಿಯಡವಡು ಒಂಜೆ ಕುಂತಿರಂದ ಬರಂದ ನಿಗಲು ಪೊಯ್ನಲ್ಪ ಬರಿ ಬಚ್ಚನಲ್ಪ ಬೆರಿಸಾಯ ಕಾಪರಿಗೆ ನಂಬಲ್ಲೆ ಅವಮಲ್ಲ ಸಂತೋಷಾಣಿಗೆ ಪೊಯ್ನಲ್ಪ ಬೆರಿಸಾಯ ಕಾಪರಿಗೆ ನಂಬಲ್ಲೆ ಪೂಜಾರಿಗೆ ಕಟ್ಟೆಗಟ್ಲೆತ್ತ ಒಟ್ಟಿಗೆ ಸಮಿತಿ ಕೊಂಚ ಒಟ್ಟಿಗೆ ಪೂಜಾರಿ ಸಂಸಾರ ಕೊಂಚ ಒಟ್ಟಿಗೆ ಒಂದು ಜಾತ್ರಾ ಮಹೋತ್ಸವ ಆಗ್ಲೂ ಸುರುಗು ಬರೋದು ಮಲ್ಲ ಸಂತೋಷ ಅಡಿಗೆ ಕಾಪಾಡ್ತಾರೆ ನಮ್ಮಲ್ಲಿ ಅವನಿಗೆ ಕಮಿಟಿಗೆ ಪ್ರಸಾದ ಅನ್ನು ಕೊಡ್ತೀನಿ ಕ್ರಮ ಮಲ್ಲ ಸಂತೋಷ ಕಾಪಾಡ್ತಾರೆ ನಮ್ಮಲ್ಲೇ ಅವ ಮಲ್ಲ ಸಂತೋಷ ನಮ್ಮಲ್ಲೇ ಬರ್ತಿರ್ತಾರೆ ಅಪ್ಪಗ ಮೂರ್ತಗಾಯಿನ ತೀರ್ಥ ಶ್ರೀಧರ ಪೂಜಾರಿ ಎನ್ನ ಜಾತ್ರೋತ್ಸವ ಸಮಿತಿ ಜಾತ್ರೋತ್ಸವ ಆವಡೆ ಎನಿಕ್ಕಾನ ಆವಡೆ ಎನ್ನ ಸಂಸಾರ ಇನಿಕಾನಗ ಚಾಕ್ರಿ ಮಲ್ತೊಂದು ಬರಡು ಮಂತ್ ಪಂಚಿನ ಕಲಾಪ ಆಯ್ತಾ ಇನಿಕ್ ನಾಲು ಉಚ್ಚಾಯ ಉಂಡ ಆ ಉಚ್ಚಾಯನ ಪೊರ್ಲುಡು ನಪ ಒಂದು ಬರಡು ಇನಿ ಭಕ್ತಿ ಬಂತೆ ಭಕ್ತಿಗೆ ಶಕ್ತಿ ಪುಟ್ಟ ಆತು ಕೊರ್ತೆ ಎನ್ನ ತರವಾಡ್ತ ಇಲ್ಲಡ್ಲ ಆ ಪಂಜುರ್ಲಿ ಕೊರ್ಪುನ ಅಣ್ಣು ಬೇತಾಪುಜಿ ಅಭಯತ ನುಡಿ ಬೇತಾಪುಜಿ ನನ್ನ ಸಂಸಾರ ಇನಿಕಾನಗ ಪೆದ್ಯಪ್ಪೆ ಸರಿಯಾಯಿಂಚಿನ ಅಪ್ಪೆ ಇಲ್ಲ ಸೂತ್ರೊಡಿತ್ತಲ್ಲ ಪಾಂಕನದ ಸಮ್ಮಲೆಯನ್ನ ಇಲ್ಲ ಸೂತ್ರೊಡಿತ್ತಲ್ಲ ಪೆದ್ಯಪ್ಪೆಗೆ ಸರಿಯಾಯಿಂಚಿನ ಅಪ್ಪೆ ಜೂಮಾತಿಯನ್ನ ಬೆರಿತಾಂಗುಂತದ್ದು ಕಾಪುಲ ಪಂಚಿನ ನಮ್ಮೊಳಗೆ ಆವಡೆ ಮೂರ್ತಗಾಯನ ತೀರ್ಥ ಈ ಕಾಲದ ಧೈರ್ಯದ ಅಭಯತ ನುಡಿ ಮಂಜಾಲ್ತ ಪೊಡೆ ಸಂತೋಷಡನ್ನ ಸಂಸಾರ ಗೋರ್ಮೈ ತೊನ್ಪೆ ಮಲ್ಲ ಸಂತೋಷಾಣಿನಿ ಭಯಮಟ್ಟರ್ಜಿ ಸಂಸಾರ ಇನಿ ಕಡೆ ತುಂಡುತ್ತಾರೆ ಗೊರ್ಪಾತನಿಗ್ಲ ಕೈಟ್ ನಡಪಾತ ಗೊರ್ತಾ ಇನಿವರೆ ಮುಟ್ಟಲ ಸಂಸಾರದ ಕೈಟ ಇನಿತ ಈ ಜಾತ್ರೆದ ಉಚ್ಚಯವ ಇಂಚ ನಡಪುಣ ಕೊನ್ಪುನಂಚಿನ ಕನ್ನಡ ಕನದುಕ್ಕದಿನಂಚಿನ ಹೊರತು ರಥ ಇನಿತಾದು ಪೊರ್ತುಗುವಂತೆ ಏಳ್ಳೆ ಪೊರ್ತು ಕಡೆಸೆನ ನಿತ್ತಲ್ಲ ನಾನು ದುಂಬುಗಾಪುನಂಚಿನ ಕಟ್ಟೆ ಸೇವೆ ಉಂಡ ಅವೇನು ಪೊರ್ಲುಡು ನಡಪಾತು ಕೊರ್ಪೆ ಭಯಪಟ್ಟೊಡ್ಚಿ ಇನಿ ಹಿರಿಯ ಸ್ಥಾನುಡು ಕುಲ್ಲೊಂದು 4 ಜನಕ ಪನ್ಪುನಂಚಿನ ಬುದ್ಧಿವಾದ ಒವ್ವುಂಡ ಐಟ್ 10 ಸಂಸಾರೊಳನ ಏಕರಾಶಿನ ಕೂಡು ಬಿರಿಪಾವನಂಚಿನ ಅನುಗ್ರಹ ಆ ಜ್ಞಾನ ನಿಗ್ಲಿನ ತರೆಟ್ಟು ಪುಟ್ಟಾತು ಕೊರ್ತು 10 ಸಂಸಾರನು ಏಕರಾಶಿನ ಪುಟ್ಟಾತು ಕೊರ್ತು ಈ ತತ್ತಿಗೆ ಈ ಮಣ್ಣಿಡ ಮಲ್ತಿಂಚಿನ ಚಾಕ್ರಿನ 4 ರಾಜ ಪುದರ್ ಬರ್ಪಾತು ಕೊರ್ತು ಈರನ ಜೋಕ್ಲೆಗಾವಡು ಇಡೀ ಇಲ್ಲ ಸಂಸಾರೊಳಗಾವಡು ಕುಂದು ಕೊರಂದೆ ಬರಂದಿಲೆಕ ಅಪ್ಪೆ ಜೂಮಾತಿ ಉಲ್ಲಲಿಗೆ ಇನಿತಾತು ಪೊರ್ತುಗು ಮಲ್ತಿನಂಚಿನ ಈ ದೈವದ ಉಚ್ಚಯ ಚಾಕಿರಿ
ಪದ್ಧತಿ ಒವ್ವುಂಡ ಈ ನಡವಳಿ ಒವ್ವುಂಡ ಐನ್ 4 ರಾಜ್ಯಕ್ಕೆ ಪುದರ್ ಬರ್ಪಾತ್ ಕೊರ್ಪುನಲ್ಪ ಅಪ್ಪೆ ಜುಮಾತಿ ಬೆರಿಸಾಯು ತುಲ್ಲರಿಗೆ ನಂಬಲ್ಲಿ ಮೂರ್ತಗಾಯನ ತೀರ್ಥ ನನ್ನ ಅಪಗ ಈ ಕಾಲ ಗಟ್ಟಡೆ ಎನ್ನ ಸಂಸಾರೊಳಗೆ ಇನಿ ಆಡಳಿತ ಸಮಿತಿದ ಸಂಸಾರೊಳಗೆ ಏಕರಸಿಡು ಉಂಟೊಂದು ಧೈರ್ಯದ ಅಭಯದ ನುಡಿ ಮಂಜಾಲ್ತ ಕೊಡಿ ಕೊರ್ಪುನಂಚಿನ ಏಳ್ಳೆ ಪೊತ್ತು ವಿಷಯಗಳಿಗೆ ತಡೆಪಾಪೆ ಅಮೃತಗಳಿಗೆಡೆ ಏನನ್ನು ಉಂಡು ಮಲ್ಪುನಂಚಿನ ಆಡಳಿತ ಸಮಿತಿ ಅಪಗ ಆ ಸಮಿತಿದಾಗಲಿಗೆ ಮೂರ್ತಗಾಯನ ತೀರ್ಥ ಅಭಯದ ನುಡಿ ಧೈರ್ಯತನ ಮಂಜಾಲ್ತ ಬಡಿ ಸಂತೋಷ ಮಲ್ಲ ಸಂತೋಷಾಣಿನಿ ಮಾಮಲ್ಲ ಸಂತೋಷಾಣಿನಿ ಮಾಮಲ್ಲ ಸಂತೋಷಾಣಿನಿ ಇನಿ 7 ಪ್ರಾಯ ಅಲ್ಪ ಪ್ರಾಯ ಬತ್ತಲ್ಲ 7 ಪ್ರಾಯದ ಇನಿದಾತ್ ಪುಟ್ಟಾತ್ ಕೊರತೆ ಇನಿವರೆ ಮುಟ್ಟಲ ಆಡಳಿತ ಸಮಿತಿದ ಗುರುಕರ್ಮೆ ಸಾನುಡು ಎನ್ನ ಸಂಸಾರಡೆ ಕುಲ್ಲದಿಡಂತೂ ಆ ಸ್ವಾಮಿ ಸೋಮನಾಥೇಶ್ವರ ದೇವರೆಲ್ಲ ಆ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿನ ನೆನವರಿಗೆ ಮಲ್ತೊಂಬತ್ತನಲ್ಲಿಗೆ ಅಣ್ಣಪ್ಪ ಸ್ವಾಮಿನಿ ಎನ್ನ ಉಡಲಿಡಿದಿ ಒಂದು 400 ಸುತ್ತುನಂಚಿನ ಸಂಸಾರ ಇನಿಕಾನಗ ಅಪ್ಪೆ ಜೂಮಾತಿ ಎನ್ನ ಬೆರಿತಾಂಗುಲ್ಲಲಿಗೆ ಎನ್ನ ಸಮಿತಿ ತಗಲಾವಡೆ ಗೆಜ್ಜೆ ಗಿರಿತ ಮಣ್ಣಡೆ ಧರ್ಮದ ಮಣ್ಣು ಹೋಗುಂಡ ನಂದನ ಬಿತ್ತಲದ ಮಣ್ಣು ಹೋಗುಂಡ ಆ ನಂದನ ಬಿತ್ತಲದ ಮಣ್ಣನೆ ಆ ಮಣ್ಣದ ಕಮ್ಮಲಿನ 400 10 ಊರು ಮುಟ್ಟಲ ಸಂಸಾರ ಪಟ್ಟುಡು ಬರ್ಪೇರೆ ನೆಲೆಕಟ್ಟು ಬತ್ತಿನ ಸಂಸಾರ ಅವಡೆ ಇನಿಕಾನಗ ನಿಖಲು ಬತ್ತಿನ ಬೇಲೆ ನಿಖಲು ಬೆತ್ತು ಬತ್ತಿ ಧರ್ಮದ ಬೇಲೆ ಈ ಧರ್ಮದ ಬೇಲೆಡೆ ನಾನಾ ಬಗೆ ತಪ್ಪು ಬತ್ತಿದ್ದಲ್ಲ ತಪ್ಪು ನಿಗೆನ್ನ ಭಂಡಾರಗ ದೀವನ್ಬೆ ನಿಖಲು ಪೋಯಿನಲ್ಪ ಬತ್ತಿನಲ್ಪ ಹೂವೆ ಒಂಜಿ ಕುಂದು ಕೊರಂದೆ ಬರಂದಿಲೆಕ್ಕ ಇನಿ ಚಾಕಿರಿದ ಮಾನ್ಯ ಕೊರ್ಪುನ ನುಡಿಯತ್ತೆ ಇಡೀ ಆದಿತ ನಡೆ ಆದಿ ಮೂಲದ ಮಣ್ಣೆ ಧರ್ಮದ ಮಣ್ಣೆಡೆ ನೆಲೆ ಉಂತಿಂಚಿನ ಮಾಯಡು ಇನಿ ಸಿರಿಸಿಂಗಾರಡು ಉಂಡಾಯಿನಂಚಿನ ಈ ಏಳ್ಳೆ ಪೊತ್ತುಡು ಅಪ್ಪೆ ಕೊರ್ಪುರಂಚಿನ ನುಡಿಂದು ಎನ್ನಲೇ ಇನಿ ನಿಕ್ಲಿನ ಮಾತೆರೆಲ್ಲ ಎನ್ನ ಮೋಪದ ಜಗ್ಗಿಲೆಡೆ ಪಾಡ್ದು ಸಿರಿ ಬೇರೆ ಪೇರು ಕೊರ್ತು ಸರ್ವ ರೀತಿಯ ಕಾಪುರೀತಿ ಕಾತೊಂದು ಬರುವೆ ಎನ್ನ ಸಂಸಾರತ ತರೆತ್ತ ಮುದೇಲಿಟೇನಿ ಪೊಯ್ಯತ ಪುದೆ ಇತ್ತಲ್ಲ ಇನ್ನು ಪೂತ ಪುದೆ ಆದ ಮಾಜಾತ್ ಕೊರ್ತು ನಿಗಲು ಪೋಯಿನಲ್ಪ ಬತ್ತಿನಲ್ಪ ತುಂಬು ಸಂಗೀತ ಪಿರೋಪಾಸಾಡಿ ಆದ್ ಎನ್ನ ಪಟ್ಟದ ಕತ್ತಿ ಮುಗಮೂರ್ತಿ ಬಾಲು ಭಂಡಾರ ವಾರೀತಿ ಬೆಳಗಂಡ ಆ ಅಪ್ಪೆ ದೇಯಿ ಬೈದ್ಯತೆ ಗರ್ಭಗುಡಿಡ ವಾರೀತಿ ನೆನವರಿಗೆ ಮಲ್ತಲ ಆ ಈರ್ವೇರು ಕೋಟಿ ಚೆನ್ನಯ್ಯರ ಧರ್ಮನು ವಾರೀತಿ 4 ರಾಜ್ಯಕ್ಕೂ ಪಟ್ಟ್ಯರ ಅವೇ ಪ್ರಕಾರವಾತೆ ಎನ್ನ ಆಡಳಿತ ಸಮಿತಿದ ಕೈಟೆ ಈ ನಡೆತ ಸತ್ಯನು ಈ ನಡೆತ ಧರ್ಮನು 4 ರಾಜ್ಯಕ್ಕೂ ಪುಟ್ಟಾವು ನಲ್ಪ ಅಪ್ಪೆ ಜೂಮಾತಿ ಬೆರಿತಾಂಗುಂತದು ಕಾಪು ಅಲ್ಲಿಗೆ ಅಂದ್ರೆ ನಂಬಲ್ಲೆ ಮಲ್ಲ ಸಂತೋಷ ಅಂಡೆ ತಂತಿರ್ತಾರೆ ಎನ್ನವೇ ಚಾಕಿರಿದ ಸಂಸಾರ ಪೂಜಾರಿ ಸಂಸಾರ ಆವಡೆ ನಿಖಲು ಮಂತನಂಚಿನ ಚಾಕಿರಿ 4 ರಾಜ್ಯಕ್ಕೂ ಬುಧರ್ ಬರ್ಪಾತು ಕೊರ್ತು ಈ ತತ್ತಿಗೆ ಸರ್ವ ರೀತಿಲ್ಲ ತಾತೊಂದು ಬರುವಿಗೆ ನಂಬಲ್ಲೆ ಬಾರಿ ಒಂದು ನಿನ್ನ ಚಾಕಿರಿ ಮಾಡ್ತಾರೆ ಇಲ್ಲಾಡೆ ನಮ್ಮ ಬಾರಿ ಮದ ದೇವತೆ ಆವಡೆ ಎನ್ನವೇ ಸಂಸಾರ ಚಾಕಿರಿ ಮಲ್ಪುನ ಸಂಸಾರ ಭಯ ಪಟ್ಟೊಡ್ಚಿ ನಿಖಲು ಪೋಯಿನಲ್ಪ ಬತ್ತಿನಲ್ಪ ಹೂವೆ ಒಂಜಿ ಕುಂದು ಕೊರಂದೆ ಬರಂದಿಲೆಕ್ಕ ಅಪ್ಪೆ ಜೂಮಾತಿ ಉಲ್ಲಲಿಗೆ ಅನ್ ಪನ್ಪಾತಿ ಕೊರ್ವೆ ನಾನು ಹೂವೆ ಒಂಜಿ ಕುಂದು ಕೊರಂದೆ ಬರಂದಿಲೆಕ್ಕ ನಿಖಲನ ಚಾಕ್ರಿ 4 ರಾಜ ಪುದರ್ ಬರ್ತು ಕೊತ್ತು ಪರಿಮಾಣದ ಪುಷ್ಪದೆ ಪಾತ್ ಕೊರ್ವೆಗೆ ನಂಬಲ್ಲೆ ಎನ್ನವೆಂಜಿ ಅಪ್ಪೆ ಅದಾ ಇನಿ ಅಪ್ಪೆ ಸಾನುಡು ಉಂತೊಂದು 400 ಬತ್ತಿ 4 ಬತ್ತಿರೆ ನಗ್ಲಿಗೆ ಒಂಜಿ ಪೊರ್ಲತ ನುಡಿ ಪುನಂಚನ ಅಪ್ಪೆ ಆತ ಇನಿ ಇಲ್ಲದ ಉಲೈಡ ಅಪ್ಪೆ ಸರಿ ತಂಡ ಇಲ್ಲ ಸರಿಗೆ ಆತ ತಂತಿದ್ದಾರೆ ಎಂಚ ಸಂಸಾರ ಆ ಪ್ರಕಾರವಾತೆ ಇನಿ ಅಪ್ಪೆನ ಹೊರಟು ಈ ಸಂಸಾರ ಮುಲ್ಪ ಚಾಕಿರಿಗೆ ಎನ್ನ ಪಾಡಂತೆ ಆತ ಇನಿ ಕಾನಗ ಚಾಕಿರಿ ಮಲ್ತೊಂದು ಬತ್ತನಡೆಗೆ ಅವಡೆ ಆ 4 ಸಂಸಾರ ಪಿದ ಹಿಡಿದು ಬತ್ತನಗಳಿಗೆ ಮಲ್ತಿನ ಅಟ್ಟಿಲಿಡ ಅವಡೆ ಓವೆ ಒಂಜಿ ಕುಂದು ಕೊರಂದೆ ಬರಂದಿಲೆಕ್ಕ ಮಲ್ತಿನ ಅಟ್ಟಿಲಿಡ 4 ರಾಜ್ಯಕ್ಕೆ ಪುದರ್ ಬರ್ಪಾತ್ ಕೊರ್ತು ಈ ತತ್ತಿಗೆ ಮುತ್ತುದ ಕೆರೆ ತೋಡನಲ ಮುತ್ತುನೇ ತೋಜಾತು ಕೊರ್ಪುನಲ್ಪ ಅಪ್ಪೆ ಜೂಮಾತಿ ಉಲ್ಲಾಲಿಗೆ ಎಂದು ಪನ್ಪಾತ್ ಕೊರ್ವೆ ಮಲ್ಲ ಸಂತೋಷ ಗುಮಗೆಟ್ಟು ಕಾಪಾಡ್ತಿರುವವರಿಗೆ ನಂಬಲ್ಲಿ ಸಮದಾರಿಕೆ ಅಂತ ತಂತಿರ್ತಾರೆ ಸಮದಾರಿಕೆ ಅಂತ ಎನ್ನ ಶ್ರೀಧರ್ ಪೂಜಾರಿ ಸಂಸಾರ ಕೋರಿ ಬುಕ್ಕ ಸಂಸಾರ ಲೆಗಿಚ್ಚಿ ಇದಾಯ್ತ ಸಂಸಾರ ಎಲ್ಲ ಬಾಕಿ ಆಗ್ತೈತಾ ಭೋಜನ ಬೆಲೆ ಭೋಜನ
ಇನಿವರೆ ಮುಟ್ಟಲ ವಾ ಪ್ರಕಾರವಾದ ನಿಷ್ಠೆಡೆ ನಿಕ್ಕಲ 4 ಊರಿಗೆ ಪೋತು 4 ಗ್ರಾಮಡು ಪೋತು ಚಾಕ್ರಿ ಮಲ್ತೊಂದು ಬರ್ತಾರ ಆ ಚಾಕ್ರಿ ಇನಿಕ್ಕು ಮುಟ್ಟಲ ಕುಂದು ಬರ್ರ ಬಿಡ್ತುಜಿ ಇನಿ ನಿಕ್ಕಲ 10 ಅಪ್ಪೆ ಜೋಕುಲು 10 ಜಾತಿದ ಸಂಸಾರಗಳು ಇತ್ತಾರಂತಲ್ಲ ಒಂಜೇ ಅಪ್ಪೆ ಜೋಕುಲ ಲೆಕ್ಕ ದೈವದ ಕೊಡಿಯಡಿ ನಿಕ್ಕಲೇನು ಕೂಡು ಬಿರಿಪಾತು ಕೊರುತ್ತೆ ಅತ್ತ ಅಪ್ಪಗ ಕನ್ನಡ ಕನದುಕ್ಕ ದೀಡು ನಂಚಿನ ಪೊರ್ತು ಅಪ್ಪೆ ಜೂಮಾವತಿ ಧೈರ್ಯದ ಅಭಯತ ನುಡಿ ಕೊರ್ಪು ನಂಚಿನ ಎಳ್ಳೆ ಪೊರ್ತು ಮುಲ್ಪ ಕಟ್ಟಲೆ ಬೇತೆ ಅಂದು ನಿತ್ತಲ್ಲ ಆ ಕಟ್ಟಲೆ ತಾನು ಮನವರಿಗೆ ಮಲ್ತೊಂದು ಕಟ್ಟಲೆ ಪ್ರಕಾರವಾದ ದೈವದ ಕೊಡಿಯಡಿ ದೈವ ಹೆಂಚವು ನೆನವರಿಗೆ ಮಲ್ಪೊಡ ಆ ಪ್ರಕಾರವಾದ ಉದಿಪನ ಮಲ್ತಿನಂಚಿನ ಸತ್ಯ ಅತನ ಉದಿಪನ ಮಲ್ತಿನ ಶಕ್ತಿ ಇತ್ತನ ನಿತ್ತಂದ ಅವು ಎನ್ನ ಸೇರಿಗಾರ ಸಂಸಾರ ಭಯಪಟ್ಟೊಚ್ಚಿ ಸೇರಿಗರ ನಿಕ್ಲಿನ ಮಿನಾದನು 4 ರಾಜ್ಯಕ್ಕೂ ಪುದಾರ್ ಬರ್ಪಾತಕ್ಕೂ ಗೊತ್ತು ವಾ ಪ್ರಕಾರವಾದ ಭಕ್ತಿದ ಸೇವೆ ಈ ಮನ್ನಡ ಮಲ್ತರ ಆ ಸೇವೆನ ಈ ತತ್ತಿಗೆ ಸತ 1000 ಕಾಲ ಮುಟ್ಟಲ 4 ರಾಜ್ಯಕ್ಕೂ 10 ಅಂಚಿನ ಬೇಲೆ ಅಪ್ಪೆ ಜೂಮಾದಿ ಕರ್ಪದ ಬೇಲಿ ಆತ ನಿಕ್ಲ ಬೆರಿತಾಂಗುಂತದ ಕಾಪು ಅಲ್ಲಿಗೆ ನಂಬಲೆ ಮಲ್ಲ ಸಂತೋಷ ಅಡಿಗೆ ನಂಬಲ್ಲೆ ಬಲೆ ಬಲೆ ಮಲ್ಲ ಸಂತೋಷ ಅಂಡೆ ನಾನಾ ಗರ್ದೆ ಬಿರ್ದಿಡಿಯನ್ನು ಮುಲ್ಪ ನೆನವರಿಗೆ ಮಲ್ಪೊಡು ನಂಡ ಕೊಂಬು ವಾದ್ಯ ಬೋಡಿಗೆ ಅತ ಸಮಿತಿದ ಸಂಸಾರಡ ಅತ ಇನಿ ಕೊಂಬು ವಾದ್ಯ ಬೋಡು ನಂಡ ಏನಿ ಸಿರಿಸಿಂಗಾರಡು ಉಂಡಾಪು ನಂಚಿನ ಪೊರ್ತು ಆವಡ್ ಇನಿಕ್ಕಾನಗ ಸಂಸಾರಲು ಈ ಮುಲ್ಪ ಬತ್ತು ಚಾಕ್ರಿ ಮಲ್ತಾರೆ ನಿಗಲಿನ ಚಾಕ್ರಿ 4 ರಾಜ್ಯಕ್ಕೂ ಪುದಾರ್ ಬರ್ಪಾತ್ ಕೊರುವಳಿಗೆ ನಂಬಲ್ಲಿ ಅವು ಮಲ್ಲ ಸಂತೋಷ ಅಂಡೆ ಎನ್ನವೇ ಮಣ್ಣು ತೊಲೆ ನೆನವರಿಗೆ ಮಲ್ತೊಂದು ಇತರ ನಿಗಲು ಮಲ್ಪನ ಚಾಕ್ರಿ 4 ರಾಜ್ಯ ಪುದಾರ್ ಬರ್ಪಾತ್ ಕೊರ್ತು ನಿಷ್ಠೆ ಮಲ್ತಿನ ಚಾಕ್ರಿ ಡಾವಡ ನಿಗಲು ತು ಇಂಚಿ ನೀರು ಡಾವಡ ಮೀಂಚಿ ನೀರು ಡಾವಡ ತುತ್ತಿಂಚದಲ್ಲಿ ಡಾವಡ ಅನೇಕ ಬಗ್ಗೆ ಹೆಚ್ಚು ಕಮ್ಮಿ ಇತ್ತಲ್ಲ ಹೆಚ್ಚು ಕಮ್ಮಿನ ಕಡಮ ರಾಜ್ಯ ಕೊಡದೇತು ಪರಿಮಾಣದ ಪುಷ್ಪ ದೆಪ್ಪಾತ್ ಕೊರುವಳಿಗೆ ಅಪ್ಪೆ ಜೂಮಾದಿಗಳಿಗೆ ನಂಬಲ್ನೆ ಮಲ್ಲ ಸಂತೋಷ ಅಡಿಗೆ ನಂಬನು ಅವು ಮಲ್ಲ ಸಂತೋಷ ಅಡಿಗೆ ದೇಟು ಸುಖಮಗಿರ್ತ ಕಾಪಾಡ್ದು ಕೊರುವಳಿಗೆ ನಂಬಲ್ನೆ ಹಾ ಎನ್ನ ಚಾಕಿದ ಸಂಸಾರ ಇದು 7 ಪ್ರಯತ್ನ ಶಿಶು 4 ಸಂಸಾರಗಳು ಬನ್ನಗ ಅಣ್ಣ ಬಲೆ ಅಕ್ಕ ಬಲೆ ಈ ಗೆಜ್ಜೆಗೆರಿತ ಬಣ್ಣದ ಸತ್ಯ ಇಂಚಗೆ ಈ ಸತ್ಯ ಅಂಚಗೆ ಎಂಕ್ಲ ಹಿರಿಯಕ್ಲು ಪಂಡೊಂದು ಇತ್ತೆರಿಗೆ ಎಂದು ಪಂಟು 4 ಪಾತ್ರೆ ಪಂಟ ಸಂಸಾರ ಅತ್ತ ಇನಿಕ್ಕಾನಗ 4 ಚಾಕರಿ ಮಲ್ತನೇನೆ ಭಯಪಟ್ಟೊಚ್ಚಿ ನಿಖಿಲ 4 ಗಡಿನಿ ಚಟ್ಟೆ ಆದ ಬತ್ತಲ ಮಣಿಯಾತ ಕೆಲ್ಪಡ್ದು ಕೊರತೆ ಈ ನಡೆಟ್ ಧರ್ಮ ಎಂಚೊಂಡ ಅವೇ ಪ್ರಕಾರವಾದ ನಿಖಿಲ ಚಾಕರಿಟ್ಲ ಧರ್ಮನು ಕೊಂಡಾಡಿಯೇನು ಇನ್ನು ನಿಖಿಲ್ ಮಲ್ತಿನಂಚಿನ ಧರ್ಮ ನಿಖಿಲ ಹಿರಿಯಕ್ಲು ಮಲ್ತಿನಂಚಿನ ಧರ್ಮ ನಿಖಿಲಿಗೆ ಈ ಪುಣ್ಯ ಸ್ಥಳ ಚಾಕರಿ ಮಲ್ಪನಂಚಿನ ಅನುಗ್ರಹಿಕದ ನೀನು ಅತ ಸಂಸಾರ ಆವಡ್ ಇನಿಕಾನಗ ಮಲ್ಪನಂಚಿನ ಚಾಕರಿ 4 ರಾಜ್ಯ ಪುದಾರ್ ಬರ್ಪಾತ್ ಕೊರ್ತು ನೇಡಿದ ಪರಿಮಳದ ಪುಷ್ಪ ಅಪ್ಪೆ ಜೂಮಾತಿ ತೆತ್ತು ಕೊರುವಳಿಗೆ ನಂಬಲ್ನೆ ಏನ್ ಕನ್ನಿ ಮೂಲೆಗೆ ಧೈರ್ಯತ ಅಭಯತ ನುಡಿ ಮಂಜಾಂತ ಬುಡಿ ಕೊರುತು ಏನ್ ನಿಕ್ಲು ಕೊರ್ನಂಚಿನ ಪೇರ್ಗಾಯ್ ಕೊರ್ನು ಆತ ಕೊರ್ಲಿ ಕನ್ನಿ ಮೂಲೆ ಪಿಂಗಾರ ಕೊರ್ಲಿ ಬೆಟ್ಟು ಕೊಡಿರು ತೀರ ಬಂದ ಪಿಂಗಾರ ಈಗ ಇದು ಮಾಡ್ತೀವಿ ತಂದಿರ್ತಾರೆ ಎನ್ನ ಆಡಳಿತ ಸಮಿತಿ ತಕ್ಲಿಡ್ಲ ಆಡಳಿತ ಸಮಿತಿ ತಕ್ಲೆ ಗೊತ್ತಲ್ಲ ಎನ್ನ ಮುಲ್ಪದ ಜಾತ್ರೋತ್ಸವ ಸಮಿತಿ ತಕ್ಲಿಡ್ಲ ಆವಡೆ ಏನಿಕ್ಕಾನಗ ಎನ್ನ ಶ್ರೀಧರ ಪೂಜಾರಿ ಸಂಸಾರ ಒಂಜಪ್ಪೆ ಜೋಕುಲಿನಿ ಏಕರಾಶಿ ಉಂತೊಂದೆ ತರೆತಗ್ಗಾದ ಬೆರಿಬಗ್ಗಾದ ಸ್ವಾಮಿ ಅಪ್ಪೆ ಜೂಮಾದಿಯೇ ಎಂಕ್ಲೆಗೆ ಧೈರ್ಯದ ಅಪಯತ ನುಡಿಲ ಮಂಜಾಂತ ಪುಡಿಲ ಕೊರ್ಲೆಂದ ಅವರಿಗೆ ಮಲ್ಕೊಂಡರು ಅಪ್ಪಗ ಮೂರ್ತಗಾಯನ ತೀರ್ಥ ಸಂತೋಷಡು ಎನ್ನ ಕುಟುಂಬ ಸಂಸಾರಗಳಿಗೆ ಧೈರ್ಯತನ ಮಂಜಾಂತ ಪುಡಿನ ಪ್ರಾಂದ
ಸಂತೋಷಾಡಿನಿ ಮಾಮಲ್ಲ ಸಂತೋಷಾಡಿ ಎನ್ನ ಸಂಸಾರೊಳಿನಿಕಾನಗ ನಿಗಲು ಒಂಜಪ್ಪೆ ಜೋಕುಲು ಏಕರಾಸಿರುಂತೊಂದು ಸ್ವಾಮಿ ಅಪ್ಪೆ ನಿನ್ನಡು ಸುಗಿತ್ತು ನಾಡೆಗೆ ಎಂಕಲ ಪೊಯ್ನಲ್ಪ ಬತ್ತಿನಲ್ಪ ಏರುಳ್ಳಿರೆಂದಕ್ಕೆ ಎನ್ನಗ ಅಪ್ಪೆ ಜುಮಾತಿ ಉಳ್ಳಲಿಗೆ ಎಂದು ಪನ್ಪಾತು ಕೊರ್ತೆ ಅತ್ತ ಆನಿತ ದಿನಟೆ ಎನನಂಬಿ ಸಂಸಾರ ಏರಿ ನಂದನ ಬಿತ್ತಲಿಡ ಉಳ್ಳೇರೆಂದಕ್ಕೆ ಎನ್ನಗ ಅಪ್ಪೆ ಎಂಕುಲು ನಿನ್ನ ನಂಬೊಂದು ಬರ್ಪ ನಿನ್ನ ಮಂಚಾವುಡು ಒಂಜಿ ಪೂ ಕಾಡಪೂರ್ಪದಿಕ್ಕೆ ಪೂ ನೀರು ಕೊರ್ಪುನಂಚಿನ ಯಾವ ಯೋಗ ಭಾಗ್ಯನ ಎಂಕ್ಲೆಗೂ ಕೊರಲ ಪ್ಯಾನ್ ಆನಿತ ದಿನ ಪಂಡರು ಅಪ್ಪಗ ನಿಕ್ಕಲ ಹಿರಿಯಕಲು ಮಲ್ತೊಂಬತ್ತಿತ್ತಿನ ಕಟ್ಲೆ ಅಪ್ಪಗ ಆನಿಡ್ದು ಇನಿವರೆ ಮುಟ್ಟಲ ಕಿರಿಯ ಸಂಸಾರಳು ಏಕರಾಶಿ ಉಂಕೊಂಡರು ಏನಿಕ್ಕಾನಗ ನಿಕ್ಲೆನ ಇಲ್ಲ ಸೂತ್ರೋಡ ಆವುಡಾಯಿ ನಂಚಿನ ಕಟ್ಟುಕಟ್ಲೆ ಬೇಲೆ ಪೂರ ನಿಕ್ಲೆನ ಕೈಟಿನೋಡ ಪಾತು ಕೊರಿಯೆ ಇನಿ ಎನ್ನ ಇಲ್ಲದ ಸಂಸಾರಳು ಬೆಳಗಾವುಡು ಪಂಡೊಂಡ ಪರವೂರುತ ಒಂಜಿ 7 ಪ್ರಾಯತ ಶಿಶುನ ಎನ್ನ ಇಲ್ಲ ಸೂತ್ರ ತೊಲೈ ಬೊಗ್ಗಾವಂಡೆ ಅಪ್ಪ 7 ಪ್ರಾಯತ ಶಿಶುಕು ಕೆಬಿಕೋರ್ ಕೊಂಡೆ ಮಲ್ತೆ ಕೆಬಿಕೋರ್ಲ ಇನಿಕ್ಕಾನಗ ಇನಿವರೆ ಮುಟ್ಟಲ ಶ್ರೀಧರ ಪೂಜಾರಿತ ಸಂಸಾರ ಧರ್ಮ
ಕಾತೊಂದುಲ್ಲ ಆಂಡ ಇನಿ ಒಂಜಿ ದಿನ ಎಂಕುಲು ನಿಕ್ ನಾಲ್ಕಾರ್ತ ಫಸ್ತ ಪೇರನು ಕೊರ್ಪ ಐನಿ ಪೊರ್ಲುಡು ಕೈಕೊಳ್ಲ ಅಂತ ಸಂಸಾರಲು ನಟ್ಟೊಂದುಲ್ಲೇರಿ ಅತ್ತ ಅಪಗ ಭಯಪಟ್ಟೊಚ್ಚಿ ನಿಖಲು ಕೊರ್ದನಂಚಿನ ನಾಲ್ಕಾರ್ದ ಫಸ್ತ ಪೇರು ಉಂಡ ಆ ಪೇರನು ಮೂರ್ತಗಾಯಿನ ತೀರ್ಥ ಬ್ರಹ್ಮ ಸಭೆನ ದುಂಬುದಿಡೋನ್ಪೆ ಈಡೆ ಬತ್ತಿಂಚಿ ಗುತ್ತು ಬರ್ಕೆದಗ್ಲಿನ ದುಂಬುದಿಡೋನ್ಪೆ ಅಗಲು ಕೊಂಡಿಕೊಂಡಿಚ್ಚಿ ಆ ನಾಲ್ಕಾರ್ತ ಫಸ್ತ ಪೇರಿಡೆ ಇನಿ ವಿಷ ಪೇರು ಅಮೃತ ಇನಿ ಪೇರಾಯಿನೇನು ಎನ್ನ ಸಂಸಾರೊಳಗೆ ತೀರ್ದು ಕಟ್ಟನ್ಬೆ ಅಮೃತಾಯಿನೇನು ಏನು ತೀಡೊಂದು ವಿಷಾಯಿನೇನ ನಾನಲ್ಲ ಕೆಲವು ಲವಕೆರುಳ್ಳೇರು ಗೆಜ್ಜೆಗಿರಿತ ಮಣ್ಣಿಡು ಧರ್ಮ ಇಜ್ಜಿಯಿಂದ ಪನ್ನೊಂದು ಬರ್ಪಣ ಸಂಸಾರ ತಂತಿರ್ತಾರೆ ಮೂರ್ತುಗಾಯನ ತೀರ್ಥ ಇನಿ ವಾ ಪ್ರಕಾರವಾತೆ ಎನ್ನ ಕುಟುಂಬ ಸಂಸಾರ ಪರಂದ ಸ್ವೀಕಾರ ಮಲ್ತೊಂದುಲ್ಲೇರೆ ಏನಲ್ಪ ಇಜ್ಜಂಡ ಸರಿಯಾವಂದಿಗೆ ಅಂತ
ಅಂತಿರ್ತಾರೆ ಅಪ್ಪಗ ಈ ಕಾಲಡು ನಾನು ಏನನ್ನು ಉಂಡು ಮಲ್ತಿನಾಡೆಗೆ ಎನ್ನ ಸಂಸಾರಳು ಪಂಡಿಚು ಪರಕೆಲ್ಲ ಎನ್ನ ಕಟ್ಟುಕಟ್ಟಲೆ ನನವರಿಗೆ ಮಲ್ತೊಂಡೆ ಅಪ್ಪಗ ಈ ಪೂರ್ವ ಕಟ್ಟುಕಟ್ಟಲೆ ಪ್ರಕಾರವಾತೆ ಆಪಾಪುನ ಸೇವೆಯನ್ನು ಕೊರ್ಲುಡಿನ ಕೈಕೊಂಡೆ ಅಪ್ಪಗ ತೂಪಿ ಪರೀಕ್ಷೆ ಆ ಪರೀಕ್ಷೆನ ರಾಜ್ಯ ಪರೀಕ್ಷೆ ಆದದೆ ಪಾತ್ಕೊಳ್ಳು ಅದು ತಂದಿರ್ತಾರೆ ಅಪ್ಪಗ ಗುರ್ತು ಬರ್ಕೆ ತಗ್ಲಿನ ದುಂಬು ದಿಣಂಕ ಸಮಿತಿ ಒಟ್ಟು ಸೇರೋನ್ಗ ಎನ್ನ ಶ್ರೀಧಾರ ಪೂಜಾರಿ ಸಂಸಾರ ಒಟ್ಟು ಸೇರೋನ್ಗ ಸ್ಥಾನ ಬಲಿ ಬರ್ಕ ತೂಪಿ ಪರೀಕ್ಷೆ ಸಂತೋಷ ಹಾ ಬರ್ಬೇಕು ಒಟ್ಟು ಸೇರೊಂಡರೆ ಆಡು ತೆರಿಪಾವನಾಡೆ ತೆರಿಪಾವಂಡರೆ ತಂತಿರ್ತಾರನ ಅಪ್ಪಣೆ ಪ್ರಕಾರ ಬಾತೆ ಆ ಉಗ್ರಾಣೋಲಿನ ಪುರ ದಿಂಜಾ ಉಂಡರೆ ಒರಿಪು ನಂಚು ಕರಿಪು ನಂಚಿನ ಕಟ್ಟುಕಟ್ಲೆ ಸೇವೆ ಉಂಡ ಕಟ್ಟುಕಟ್ಲೆ ಮಾತನಿಗೆ ಇರ್ನ ಕೈಟ್ ನಡಪಾತ್ ಬತ್ತಿಲೆ ಕಾಣ ಇನಿ ಕಾನಗ ಸುರುಗಾಪಿಂಚಿ ಆ ಕಟ್ಟುಕಟ್ಲೆ ಸೇವೆ ಪ್ರಕಾರ ಆ ರಾಚಿಲ ನಿಕ್ಲ ಕೈಟ್ ನಡಪಾತ್ ಕೊರಿಯೆ ಆಪಿನ ಹೋಮ ಪೂರ ನಿಕ್ಲ ಕೈಟ್ ನಡಪಾತ್ ಕೊರಿಯೆ ಈ ಕಾನಗ ಆ ಇಸಮಕ್ಕಲಿನ ಕೈಟಕ್ಕೆ ಎಣ್ಣೆ ಬೂಲೆ ಪಡ್ಪಾವಂಡ ಎಣ್ಣೆ ಬೂಲೆ ಪಡ್ಪಾವನ್ನಾಡಿಗೆ ಸ್ವಾಮಿ ದೀವ ಅಪ್ಪೆ ಜುಮಾದಿನ ಚಾಕಿರಿ ಮಲ್ತಂದು ಬತ್ತನಾಡಿಗೆ ಆ ಇಸಮಕ್ಕಲಿನ ಕೈಟ ಗಡ್ಡ ಅಪಯತ ನುಡಿಲ್ನ ಧೈರ್ಯ ತಗ್ಗ ಗಂಧ ಬೂಲೆ ಕೊರುವಲು ಪನ್ಪುನ ನಂಬೋಳಿಗೆ ನಂಬಿ ಸಂಸಾರ ಏಕರಾಶಿಡ್ ಬಲತದತ್ತ ಮೈಟು ಒಟ್ಟು ಉಂಟೊಂಡೇರು ಪೇರಾ ನೀರು ದಲಕ ಉಂಟೊಂಡೇರು ಪೇರಾ ನೀರು ದಲಕ ಉಂಟೊಂಡು ಸಂಸಾರಳು ಏಕರಾಶಿಡು ಉಂಟೊಂದು ಇನಿಕಾನಗ ಧರ್ಮದ ನುಡಿ ಅಪ್ಪೆನ ಬಾಯಿಡಿ ಎಂಗಳು ಕೇಂಡುಂಡ ಅಪ್ಪೆ ಎಂಕ್ಲಿಗೆ ಮಾತೆರೆಗಳ ಸಿರಿ ಮಿರೆಪೇರು ಕುರಿಯಲು ಪನ್ಪುನ ನಂಬೊಳಿಗೆ ಬಾರಿ ಉಲ್ಲಾಸ ಉತ್ಸಾಹ ಎನ್ನ ಸಂಸಾರಳು ಉಳ್ಳೇದು ಅತ್ತ ಬುಡ್ಚಿಲಾಡ ಎನ್ನ ಸಂಸಾರಲೆಗೆ ಬುಡ್ಚಿಲಾಡ ಎನ್ನ ಸಂಸಾರಲೆಗೆ ಬಾರಿ ಖುಷಿ ಆಯ್ತು ಹೌದು ಎನ್ನ ಗುರುಕಾರ ಸಾನಲು ತುಲ್ಲೊಂದು ಎನ್ನ ಸಂಸಾರ ನುಡಿನಂಚಿನ ಸತ್ಯದ ಪಾತ್ರ ಅವಟ್ ಇನಿಕಾನಗ ಸಂಸಾರ ಅಪ್ಪೆ ಜೂಮಾವತಿ ದಾನೆಗೆ ಉಂಡಾಯಲಿಗೆ ಉಂಡಾನಗೆ ಎಂಕ್ಲೆನ ಒಂಜಿ ಉಡಲಿಡ ಬೇನೆ ಇತ್ತಿನ ತಪ್ಪೆ ಎಂಕ್ಲ ಪಂಡಿಜ ಬತ್ತಿಜ ದಾಯರಬಲ್ಲಿ ಅಪ್ಪೆ ಜೂಮಾದಿ ಕೇಂಡಿಜಲಿಂದ ದಾಯರಬಲ್ಲಿ ಅಪ್ಪಗೆ ಕೇಂಪಿ ಕಜ್ಜಾರ ದಾನೆ ತಂತಿರ್ತಾರೆ ಸಮದಾರಿಕೆ ಸಮದಾರಿಕೆ ಎನ್ನಂಡ ಆಂಡ ದೈವ ಒಂಜಿ ರಟ್ಟೆ ನುಡಿ ನುಡಿಯೋಡು ಒಂದು ಬಯಕುದಲ್ಲಿ ಎಂಜ ತಂತಿದ್ದಾರೆ ನುಡಿಯೋಡ ಬೇಕಾದ್ರೆ ಪಂತ ಪುಲಿಸನ್ನ ಮತ್ತೊಂದು ಬಂದು ಬೇರೆ ಬೇಡ ಒಂದು ಲೆಕ್ಕ ಯಾಕಂದ್ರೆ ಕಲ್ಪಿಕದ ನರಮಣ್ಣಿನ ಮನಸ್ಸು ಅದನ್ನು ಮಾಯ ದೃಷ್ಟಿಗೆ ಮಿಥುಲನ್ನು ಸರಿ ಮಾಡ್ಕೊಂಡು ಈ ಕಲಿಯಾದ ಮಕ್ಕಳ ಸಾಧ್ಯ ಇದೆ. ಈ ಗೆಜ್ಜೆಗಿರಿ ಮಣ್ಣೆಂದು ಪಂಚನವು ಇನಿಕೋಡದ ಮಣ್ಣ ಸತ ಸಾರ ಕಾಲದ ಮಣ್ಣು ಪಿರಾಕದ ಮಣ್ಣು ಮುಲ್ಪ ಧರ್ಮುಗೆ ಪುಗರ್ತೆ ಬತ್ತಿನ
ಕೋಟಿ ಚೆನ್ನೈರೆ ಮೂಲ ಸ್ಥಾನ ಮೂಲೆಯೇ ಸತ್ಯ ಧರ್ಮ ಚಾವಡಿದ ಪೊರ್ಲು ತೂಕಯೇ
ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಸತ್ಯ ಧರ್ಮದ ಜ್ಯೋತಿ ಬೆಳಗಿತು ಮೂಲ ಸ್ಥಾನದ ಮಣ್ಣಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಮಾತೆ ಮಕ್ಕಳ ಅಮರ ಪ್ರೇಮವು ಮಿಡಿಯಿತು ಸಂಭ್ರಮದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಕಣ ಕಣದಲ್ಲಿ. ಶತಕ ಮೀರಿದ ಚರಿತೆ ಪುನರಪಿ ಬರೆಯಿತು ಕಣ ಕಣದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ತುಳುವ ನಾಡಿನ ಹಿರಿಮೆ ಮೆರೆಯಿತು ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಗೆಜ್ಜೆಗಿರಿ ನಂದನದಲ್ಲಿ. ಅಮರ ವೀರರು ಅಮರ ಬೊಳ್ಳಿಲು. ಅಮರ ವೀರರು ಅಮರ ಬೊಳ್ಳಿಲು. ಸತ್ಯ ಧರ್ಮೊಡಿನಿ ಪುದರ್ ಪಡೆಯಿನ ತುಳುವ ನಾಡುದಿ ನೆಲ. ಪತ್ತಪ್ಪೆ ಜೋಕುಲಿನಿ ಮೋಕೆಡಿಪ್ಪಿನ ಅಮರ ವೀರರನ ಕಲಾ. ಆದ್ಯಾನೋದ ಬೂಡುಡು ತೂಲೆ ಹೆಜ್ಜೆಗಿರಿ ತಾಪರ್ಲು. ಆಗೇನೊಗು ಸುಖ ಸಾದಿನು ಕೊರ್ಲೆ ತರಣೆ ತಗ್ಗಾಯ ಮೂಲು. ಗೆಜ್ಜೆಗಿರಿ ತಾಪರ್ಲು ಕೋಟಿ ಚೆನ್ನಯರು. ಗೆಜ್ಜೆಗಿರಿ ತಾಪರ್ಲು ಅಮರ ಬೊಳ್ಳಿಲು. ಭೂಲೋ ಕೊಡುದಿತೀನ ಇರುವೇರು ಶಕ್ತಿ. ಆನಾಗ ಬೆಮ್ಮೆರೆನು ಒಲಿಪಾಯಿ ಭಕ್ತಿ. ಸತ್ಯೋಗು ಸಿರಿಯಾದ ಬೆಳಗಿನ ಕೀರ್ತಿ. ಬಿರುವೇರೆ ಬಾಳ್ವೆದ ಆರಾಧ್ಯ ಮೂರ್ತಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಗೆಜ್ಜೆಗಿರಿ ಪುಣ್ಯ ಮಣ್ಣಾಸಿರಿ. ಕೈ ಜೋಡಾದು ಉಂತುದ ಮೂಲು ನಟ್ಟೊನುವೆ ಜೀವನುಗು ಗೇಲು. ಭಯ ಭಕ್ತಿ ತೋ ಜಾಯಿ ಭಕ್ತೆರೆ ನಂಚಿ ತೂದು ಕಾಪುಲೆ ನಿಕುಲು.
ಲೈವ್